ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಅಂದಾವರೆ ಮುಂದಾವರೆ ಮತ್ತೆ ತಾವರೆ ಪುಷ್ಪ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ, ಮಾದೇವ ನಿಮ್ಗೆ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ತುಳಸಿ ದಳವ ಮದಪ್ಪ ಪೂಜೆಗೆ ಬಂದು, ಮಾದೇವ ನಿಮ್ಮ ಸೋಜುಗಾದ ಸೂಜು ಮಲ್ಲಿಗೆ. ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ, ಸೋಜುಗಾದ ಸೂಜು ಮಲ್ಲಿಗೆ. ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ತಪ್ಪಾಳೆ ಬೆಳಗ್ಯೂನಿ ತುಪ್ಪಾವ ಕಾಯ್ಸ್ಯೂನಿ, ಕಿತ್ತಾಳೆ ಅನ್ನ ತಂದ್ಯೂನಿ, ಮಾದೇವ ನಿಂಗೆ ಕಿತ್ತಾಳೆ ಅನ್ನ ತಂದ್ಯೂನಿ. ಮಾದಪ್ಪ ಕಿತ್ತಾಡಿ ಬರುವ ಪರಸೆಗೆ, ಮಾದೇವ ನಿಮ್ಮ ಸೋಜುಗಾದ ಸೂಜು ಮಲ್ಲಿಗೆ. ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ, ಸೋಜುಗಾದ ಸೂಜು ಮಲ್ಲಿಗೆ. ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ, ಪೊರೆ ನೀನು ಎಂದೆಂದು ಕರುಣಾಡು ತಾ ಬಂದು, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕನಕ್ಷಣವು ನಮಗಾಗಿ ನೆರವಾಗೋ ಬೇಕಾಗಿ, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ವಾಗಿ ಬಾ. ಭಾರೆ ಸಖಿ ಭಾರೆ ಸಖಿ ಭಾರೆ ಸಖಿ ಪೋಗುವ ರಾಸ ಕ್ರೀಡೆಯಾಡುವ, ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಭಾರೆ ಸಖಿ ಭಾರೆ ಸಖಿ ಭಾರೆ ಸಖಿ ಪೋಗುವ ರಾಸ ಕ್ರೀಡೆಯಾಡುವ, ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಜಾರನೆಂದು ಸಣ್ಣ ಮಾತನಾಡಿದಾಯಿತು, ಚೋರನೆಂದು ಬಹಳ ದೂರು ಮಾಡಿದಾಯಿತು, ಜಾರನೆಂದು ಸಣ್ಣ ಮಾತನಾಡಿದಾಯಿತು, ಚೋರನೆಂದು ಬಹಳ ದೂರು ಮಾಡಿದಾಯಿತು. 3 ನಿಮಿಷ ಅವನ ಮರೆಯಲಾಗದಾಯಿತು. 3 ನಿಮಿಷ ಅವನ ಮರೆಯಲಾಗದಾಯಿತು. ಬೀರುತ್ತಿರುವ ಮೋಹಜಾಲ ಸಡಲದಾಯಿತು. ಬೀರುತ್ತಿರುವ ಮೋಹಜಾಲ ಸಡಲದಾಯಿತು. ಭಾರೆ ಸಖಿ ಭಾರೆ ಸಖಿ ಭಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ. ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಯಾವ ನೀತನೆಂದು ಚಿಂತೆ ಮಾಡಿದಾಯಿತು. ಗೋವಳನಿವನಲ್ಲವೆಂದು ನಿರ್ಧರಾಯಿತು. ಯಾವ ನೀತನೆಂದು ಚಿಂತೆ ಮಾಡಿದಾಯಿತು. ಗೋವಳನಿವನಲ್ಲವೆಂದು ನಿರ್ಧರಾಯಿತು. ಯಾವನಾದರೇನು ಇವನ ಕ್ಷಣವು ಕಾಣದೆ. ಯಾವನಾದರೇನು ಇವನ ಕ್ಷಣವು ಕಾಣದೆ. ಜೀವನ ಕಳೆಯುವುದೇ ದೊಡ್ಡ ಭಾರವಾಯಿತು. ಜೀವನ ಕಳೆಯುವುದೇ ದೊಡ್ಡ ಭಾರವಾಯಿತು. ಭಾರೆ ಸಖಿ ಭಾರೆ ಸಖಿ ಭಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ. ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಮಂದಹಾಸದಿಂದ ಸಕಲ ಜಗವ ಬೆಳಗುವ. ಚಂದ್ರನು ತಾನಿವನ ನೋಡಿ ಬಹಳ ನಾಚುವ. ಮಂದಹಾಸದಿಂದ ಸಕಲ ಜಗವ ಬೆಳಗುವ. ಚಂದ್ರನು ತಾನಿವನ ನೋಡಿ ಬಹಳ ನಾಚುವ. ಸಾಂದ್ರವಾಯಿತಂತರಿಕ್ಷ ಮಧುರನಾದದಿ. ಸಾಂದ್ರವಾಯಿತಂತರಿಕ್ಷ ಮಧುರನಾದದಿ. ಮಂದಮಲೆಯ ಮಾರುತ ತಲೆಯ ನಾಡುವ. ಮಂದಮಲೆಯ ಮಾರುತ ತಲೆಯ ನಾಡುವ. ಭಾರೆ ಸಖಿ ಭಾರೆ ಸಖಿ ಭಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ. ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಆತ್ಮೀಯರೇ, ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಕಕ್ಕೆಮಜಲು ರಾಮನಗರ ನೇತ 25ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವದ ಈ ಒಂಜಿ ರಜತ ಮಹೋತ್ಸವಗ್ ಎಂಗುಲು ವರ್ಷ ಪೂರ್ತಿ ವಿವಿಧ ಸಾಮಾಜಿಕ ಸೇವಾ ವಿಭಾಗಡ್ ಕೆಲಸ ಮಂತೊಂದು ಇನಿ ಎಂಕಲ್ನ 14 ಮನೆ ಕಾರ್ಯಕ್ರಮ ಆಟಿಡೊಂಜಿ ಕೂಟ. ನಮ್ಮ ಈ ಪರಿಸರದ ಮಾತೆರ್ನ ಇಲ್ಲಡ್ಲ ಒಂಜೊಂಜಿ ಆಟಿದ ತೆನಸಿನ ಮಂತದ ಕೊಂತದೆ ನಮ್ಮ ಇನಿ ಮುಲ್ಪೊಂಜಿ ಸಹಭೋಜನದಲಕ ಒಟ್ಟಿಗೆ ವನಸುಮನ್ಪುಗ ಪನ್ಪುನೊಂಜಿ ಎಲ್ಲಿ ಆಲೋಚನೆ ನೇತೊಂಜಿ ಎಲ್ಲಿಯ ಸಭಾ ಕಾರ್ಯಕ್ರಮ ನಡಪೆರಂಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಕಾರ್ಯದರ್ಶಿಯನ್ನ ಸತೀಶ್ ಕುಂಪಲ ಮೇರೆ ವೇದಿಕೆ ಬರಡು, ಅಂಚೆ ನಮ್ಮ ಊರ್ದ ಹಿರಿಯರಾಯನಂಚಿನ ರಮಣ ಶೆಟ್ಟಿ ಮೇರ್ಲ ವೇದಿಕೆ ಬರಡು, ಪಂಚಾಯತಿದ ಉಪಾಧ್ಯಕ್ಷರಾಯನ ರಾಮಕೃಷ್ಣ ಪಟ್ಟೋರಿ, ಅಂಚನೆ ಹೇಮಂತ್ ದೇರ್ಲಗಟ್ಟೆ ಮೇರ್ಲ ವೇದಿಕೆ ಬರಡು, ಸಂಘದ ಅಧ್ಯಕ್ಷರಾಯನ ಸನತ್ ರೈ ಕಕ್ಕೆಮಜಲ್, ಎನಿತ ಆಟಿಡೊಂಜಿ ಕೂಟದ ಸಂಚಾಲಕರಾಯನ ಚೇತನ್ ಕುಮಾರ್ ಕಕ್ಕೆಮಜಲ್ ವೇದಿಕೆ ಬರಡು ಬಂದದೆ ವಿನಂತಿ ಮಂತಂದಲ್ಲ. ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ, ನೀ ಫಲದಾಯಕ ನೀನೇ ವಿನಾಯಕ, ನೀ ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ. ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯಸಿದ್ಧಿಪುದೆ ಮಗೆ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ. ಈ ಲೇಸದ ಉದೀಪನ ಮನ್ಪುಡು ಪಂಡದು ಸತೀಶ್ ಕುಂಪಲಂಚನೆ ಮಾತೆರಡಲ ಭಾರತ ಮಾತೆಗೆ ಪುಷ್ಪಾರ್ಚನೆ ಮೂಲಕ ಈ ಲೇಸದ ಉದೀಪನ ಮನ್ಪುಡು ಪಂಡದು ವೇದಿಕೆ ಉಪ್ಪುನಂಚಿನ ಮಾತಾ ಅತಿಥಿಗಳನ್ನ ಸಮಾಗಮ ಇತ್ತ ದೀಪ ಪ್ರಜ್ವಲನ ಅಂಚನೆ ಭಾರತ ಮಾತೆಗೆ ಪುಷ್ಪಾರ್ಚನೆ. ಈ ಆಟಿಡೊಂಜಿ ಕೂಟದ ಎಂಕುಲು ನೆಂತನಲಕ್ಕನೆ ಪ್ರತಿಯೊಂಜಿ ಇಲ್ಲಡೆಲ ಎಂಕುಲು ಆಟಿದೊಂಜಿ ತೆನಸಿನ ನಿಕುಲು ಮಂತದ ಕೊನೋಡು ಪಣ್ಣ ಯಾಕನೆ ಪ್ರತಿಯೊಂಜಿ ಇಲ್ಲದ ಕುಲ್ಲ ಇಂದಕ್ಕೆ ಸ್ಪಂದನೆ ಕೊಡ್ದು ಸುಮಾರು 45 ಹಿಡಿದು 50 ಬಗೆತ ವಿವಿಧ ಆಟಿದ ತಿಂಡಿ ತೆನಸಿನ ಕುಲನ ಕೊಂತದ ಇಡೆ ಪತ್ತೊಂದು ಬೈದೇರಿ ಮೆಕ್ಲಿನ ಮಾತಿರಲ್ಲ ಈ ಕಾರ್ಯಕ್ರಮ ಎಂಕುಲು ಸ್ವಾಗತ ಮಂತೊಂದು ಇತ್ತೆ ಈ ಉದಿಪನದ ಲೇಸದ ಪಾತ್ರರುಳ್ಳರಿ ಶ್ರೀ ರಮಣಾಥ್ ಶೆಟ್ಟಿ ಕಕ್ಕಿಮಜಲ್ಮೇರ್. ಮುತ್ತ ಸೇರಿದ ನಮ್ಮ ಮಾತೆರೆಗಳ ಯಾನು ಶ್ರೀರಾಮ್ ಫ್ರೆಂಡ್ಸ್ ಕಕ್ಕಿಮಜಲ್ ಮೇಕಲ್ನ ಬರವಾದ ಪೂರೇರೆಗಳ ಸ್ವಾಗತ ಮಂತಂದುಳ್ಳೆ. ಒಂದು ಜವಣಿಯರು ಪಂದಿತ್ತು ಎಂಗ್ಳು 25 ವರ್ಷ ಒಂದು ಯೋಜನೆಯನ್ನು ಅಕಲು ರೂಪುರೇಖೆ ಮುಖಾಂತರ ಪ್ರತಿಯೊಂದು ತಿಕ್ಕಿಡ್ಲ ಒಂದು ಎನ್ನಂದಾಜಿ 14 ವರ್ಷದ ಪದ್ದರ್ಮಣೆ ಕಾರ್ಯಕ್ರಮ ಅಕ್ಕನ 25 ಕಾರ್ಯಕ್ರಮ ಅನ್ಪಣ ಯೋಜನೆ ಇತ್ತು. ನೆಟ್ಟು 14 ಆಟಿಡೊಂಜಿ ಕೂಟ ಯಾಲ ನೆನಪು ಏರ್ಲಿ ಎಪ್ಪು ಆಟಿಗೆ ಭಾರಿ ಬರ್ಸರ ಅಡ್ಡು ಮೂಜಿನ ಯಾನ್ ಕಾದೊಂದು ಇತ್ತೆ ಈತು ನಮ್ಮ ತಿಂಡಿ ತಿನಸು ಉಪ್ಪುನಗ ಇನ್ನು ಓಡಲ ಪವಂದ ಐತಾರದಾನಿ ಇನ್ನು ತಿನ್ನೋಡುಂದೇ ಬೈದು ನಾನು ನಿಕುಲು ಮಂತನ ಪ್ರತಿ ಒರಿ ಮಂತನ ಆ ಪೊರ್ಲುದ ಆ ಒಂಜಿ ಈ ಆಟಿಡೊಂಜಿ ತಿನ್ಪುನಗಲ ಸೊತ್ತುಲು ಅವು ಇಲ್ಲಲ್ ಮನ್ ಪೆಲಾಪುಜಿ ಎಂಕ್ಲೆ ನಾನು ನಿಕ್ಲ ಒರಿಯರಣ ಒಂಜಿ ಇಲ್ಲದ ಒಂಜೊಂಜಿ ತೆನಸು ರುಚಿನ ಐನ್ ತಿನ್ನೋಡು ನಾಂಡ ಇಂಚಿನೇ ಎಂಕ್ಲೆಗ್ ಒಂಜಿ ಶ್ರೀರಾಮ್ ಫ್ರೆಂಡ್ಸ್ ಕ್ಲಬ್ ದಕಲು ಈ ಇಂಚಿನ ಯೋಜನೆ ಮಂತಿದ ನಿಂಗೆ ಭಾರಿ ಖುಷಿ ಆವು. ದಾವಂಡ ಶ್ರೀರಾಮಯ್ಯನ ತೀರ್ಥರೂಪ ಇತ್ತು ಅಪ್ಪಗಣೆ ಆರು ಅಜ್ಜರು ಮಣದ ಬಾತ ಜವಣಿಯರ್ಲ ಅರೇನು ನೋ ಅಂತಾರೆ ಅರ್ನ ಪರವಾದ ಯಾನು ಇನಿ ಈ ಆಟಿಡೊಂಜಿ ಕೂಟಡು ಈತ್ ಖುಷಿ ಆಪುಣದು ಅಣ್ಣಾಗ ಈ ಜವಣಿಯರ್ ಮಂತನ ಈತೆಲ್ಲಿ ಒಂಜಿ ಜಾಗಡು ಚೊಕ್ಕವಾದು ಪೊರ್ಲಾದು ನಾನಾತ್ ಇಂಚಿನ ದುಮ್ಮಗು ಮಿತ್ತು ಮಿತ್ತುಬೋದು ಎನ್ನೊಂಜಿ ಮನಸ್ಸುಡಿತ್ತು. 25 ವರ್ಷೋಡೊಂಜಿ ಮುಲ್ಪೊಂಜಿ ಗಣಪತಿನೊಂಜಿ ತಿತ್ತು ದೇವಸ್ಥಾನದ ಮನ್ಪೊಡು ಬರೋಣ ಸಂಕಲ್ಪ ಅಂತೆ ಆಟಿಡೊಂಜಿ ಕೂಟ ನಮ್ಮ ಕೆಸರದ ದಿನೊಟ್ಟು ಐಕ್ ಮಾತ ಮಾರ್ಗದ ಅಟಚನೆ ಉಂಡು ಪಾತಿರೊಂದುಳ್ಳ ತೂಕ ಎಂಚಾಪಣೆ ಸಪ್ಟಂಬರ್ನೆಲ್ಲ ದಿನ ಉಂಡು ಪೊರ್ಲು ಎಲ್ಲಿಯ ಮಟ್ಟ ಒಲ್ಪರ್ದಾನ ಒಂಜಿ ಉದಿಪನ ಅಂತದ್ದು ಗಣಪತಿನ ಮಿತ್ತುಕೊಂದು ಪುಲೆಕ್ ಎಂಕೊಂಜಿ ಆಶೆ ಉಂಡು ತೂಕ ಆರು ಗಣಪತಿ ಏಪಂಕು ತೋಜಾವಿರಂದು ಎಂಕುಲುಂದತ್ತು ನಮ್ಮ ಬೇತೆ ಬೇತೆ ಜನಕಲ್ದೆ ಐತ ವಿಷಯಡು ಪಾತೆರ್ದೆ ಐಕ್ವಂಡೆ ಅಲ್ಪ ಎಂಚ ಮಾತ ನಂಗೆ ಇಂದು ತಿಕ್ಕೊಂಡು ತೂಕ ಅಂಚ ಹತ್ರ ಶ್ರೀರಾಮ್ ಫ್ರೆಂಡ್ಸ್ ಕ್ಲಬ್ದ ಈ ಪದ್ದರ್ಮನೆ ಅದು ಇಂಚನೆ ಪೊರ್ಲುಡು 25 ವರ್ಷಲ ಶೋ ಕೂಡ ಅದು ವಿಜೃಂಭಣೆ ಅದು ಈ ಸರ್ತಿದ ಗಣಪತಿ ಭಾರಿ ಶೋ ಕೂಡ ಅವನಿಗೆ ಏನೊಂದು ಎನ್ನ ಎರಡು ಪಾತ್ರೆ ಮುಗಿಪು. ಅಭಿನಂದನೆಗಳು. ಎಂಕಲ್ನ 24 ವರ್ಷದ ಗಣೇಶೋತ್ಸವಡ್ಲ ತಮ್ಮಿಂದ ಅಪ್ಪನ ಮಹಾಮಲ್ಲ ಸಹಕಾರಣ ಕೊರೊಂದು ಬರ್ಪುಣಂಚಿನ 25 ವರ್ಷದ ಕಾರ್ಯಕ್ರಮಗಳ ನಿಗಲೊಟ್ಟಿಗೆ ಮಲ್ಲ ಸಹಕಾರಿ ಅದೇ ಒಳ್ಳೆ ಬನೊಂದು ಮಾತಾ ಕಾರ್ಯಕ್ರಮಗಳ ಬೆರಿಬಟ್ಟೊಂದು ಪುನಂಚಿನ ಎಂಗ್ಲ ರಮಣ ಶೆಟ್ಟಿ ಮೇರೆಗೆ ಧನ್ಯವಾದ. ನಾನು ದುಂಬುಗು ನಮ್ಮನ್ನು ಉದ್ದೇಶಿಸಿದ ಪಾತ್ರೆಯರು ಸತೀಶ್ ಕುಂಪಲ, ಬಿಜೆಪಿ ಜಿಲ್ಲಾ ಕಾರ್ಯದರ್ಶಿಗಳು. ಗ್ರಾಮದ ಸೋಮನಾಥ ದೇವರಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿ ಪ್ರಾರ್ಥನೆ ಮಲ್ತೊಂದು ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ 25ನೇ ವರ್ಷದ ಅಂಗವಾದ ನಡಪನಂಚಿನ ಈ 14ನೇ ವರ್ಷದ 14ನೇ ಕಾರ್ಯಕ್ರಮದ ಆಟಿಡೊಂಜಿ ಕೂಟದ ಈ ಲೇಸ್ಡ್ ಈ ಕಾರ್ಯಕ್ರಮನ ಉದೀಪನ ಮಲ್ತನಂಚಿನ ನಮ್ಮ ಮಾತಿನಲ್ಲಿ ಅತ್ಯಂತ ಪ್ರೀತಿದ ರಮನಾಥ್ ಶೆಟ್ರು, ಪಂಚಾಯತ್ದ ಕ್ರಿಯಾಶೀಲ ಉಪಾಧ್ಯಕ್ಷರಂಚಿನ ರಾಮಕೃಷ್ಣನ್ನೇ, ನನ್ನ ಆತ್ಮೀಯ ಮಿತ್ರರೆಲ್ಲ ಬಿ ಜೆ ಪಿದ ಪ್ರಧಾನ ಕಾರ್ಯದರ್ಶಿ ಹೇಮಂತ್ ಶೆಟ್ರು, ಈ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಾಯನಂಚಿನ ಸನತ್ ರೈ, ಈ ಕಾರ್ಯಕ್ರಮದ ಸಂಚಾಲಕರಾಯನಂಚಿನ ಚೇತನ್, ಈ ಕಾರ್ಯಕ್ರಮದ ಪ್ರಮುಖ ಕಾರ್ಯಕರ್ತೆಯರು ನಿಖಿಲ್ ಮಾತಿರ್ಲ ಅಂಚನೆ ಶಿವಪ್ರಸಾದ್ ಸೇರಿದ ಮಾತು ಆತ್ಮೀಯರೇ, ನಿಜವಾದ ಇವನಿಗೆ ಕಾಂಡೆ ಶಿವ ಫೋನ್ ಮಾಡ್ತೀನಿ ಈ ಕಾರ್ಯಕ್ರಮಕ್ಕೆ ಬರೋಡು ಹೆಂಗೆ ಚ ರಮಣ ತನ್ನೆ ಪನ್ನಾಗ ಹೆಂಗೆ ಒಂಥರ ಮುಜುಗರ ಅಂಡ್ ಯಾನು ಬನ್ನಗನೆ ಪಂಡಿನಿ ಯಾನು ಒಂಜಿ 10 ನಿಮಿಷ ಉಂತುದು ಪೋಪೆ ಅಂದ್ ದಯಬಂಡ ಅಲ್ಪ ಎನ್ನ ಮೆಗ್ಗನ ಬಾಲ್ಯದ ಬರ್ತ್ಡೇ ಇಲ್ಲ ಅಲ್ಲಿ ಅಂಚಾದ ಯಾನ್ ಅಡೆಗೆ ಪೋಪು ನೀನು ಎನ್ನಿದಿತ್ತೆ ರಮಣ ತನ್ನ ಈ ರಮಣ ತನ್ನೆ ಮೂಲೆ ಒನಸು ಮಲ್ಪೆರೆ ಬೈದಿನಿ ಬನ್ನಾಗ ಇತ್ತೆ ಎಂಕ್ ಪೋಯಾರ ಅಪ್ಪನ ಯಾನ್ ಉಂತೋಡ ಅಪ್ಪನ ಆಟಿದ ಬಗ್ಗೆ ಎನರ್ದು ಜಾಸ್ತಿ ಬಾರಿ ಪೊರ್ಲುಡು ಬೇರೆ ನಮ್ಮ ಎದುರು ಕುಲ್ದಿನ ದೊಡ್ಡ ಬಾರಿ ಶೋಕುಡು ಪನ್ವೇರಿ ಯಾನ್ ಯಾನ್ ಪನ್ಪನೆ ಇರ್ದಿಲ್ಲ ಎಂಕ್ಲು ಎಂಕ್ಲೆಗೆ ಈ ಆಟಿದ ಕೂಟಾಗ ಪೋದು ಪೋದು ಕೆಲವು ತಿಕ್ಕಡ್ ಕಾರ್ಯಕ್ರಮಕ್ಕೆ ಪೋದು ಇಂಚಿತ್ತಿನ ಕೆಲವೊಂದು ಅನುಭವ ತಿಕ್ಕಿನ ಸಂಗತಿಲೇನು ಮಾತ್ರ ಪನೋಲಿ. ನಿಜವಾದ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಪನ್ಪನಂಜಿ ಸಂಸ್ಥೆ ಈ ಕಕ್ಕೆ ಮೊಜಲ್ದ ಪರಿಸರದ ಉಪ್ಪುನನೇ ನಮ್ಮ ಸೌಭಾಗ್ಯ. ದಯಬಂಡ 25 ಕಾರ್ಯಕ್ರಮನ ಯೋಚನೆ ಮಲ್ತದೆ 25 ವರ್ಷ ಆಚರಣೆ ಮಲ್ಪನ ಬಂದ ಆತದಲ್ಲ ಸುಲಭದಲ್ಲ ಅತ್ತು. ದಯಬಂಡ ಯಾನು ಬಾಲಕೃಷ್ಣ ಮಂದಿರದ ಪೊಯ್ಸಲಿ 25 ವರ್ಷದ ಕಾರ್ಯಕ್ರಮಕ್ಕೆ ಇಂಚನೆ ಸನತ್ 25 ಕಾರ್ಯಕ್ರಮలను ಯೋಚನೆ ಮಲ್ತದಿತ್ತ ಐನು ಮಲ್ಪೋಡು ಅಂದ ಎಂಕ್ಲೆಗೆ ಮಲ್ಪನಾಗ್ಲೇ ಬಾರಿ ಕಷ್ಟ ಅಂತ ಪನ್ಪನತ್ತು ಐಗ ಭಾರಿ ಶ್ರಮ ವಹಿಸಿದ ಕೆಲಸ ಮಲ್ಪೋಡು ಆ್ಯಂಡ್ ಐತ ಪರಿಣಾಮದಾದ ಬಂಡ ಊರುಡು ಸಂಘಟನಾತ್ಮಕವಾದ ನಮ್ಮ ಮಾತೆಲ್ಲ ಒಟ್ಟು ಎರೆಗೆ ಮಾತ್ರ ಭಾರಿ ಎಡ್ಡ ಪ್ರೇರಣೆ ಕೊರ್ಪುನಂಚಿನ ಕೆಲಸ ಆತಂಡು. ಕಿನಿ ಒಂಜಿ ಸಾಂಪ್ರದಾಯಿಕವಾದ ಈ ಆಟಿಡೊಂಜಿ ದಿನ ಪನ್ಪುನ ಕಾರ್ಯಕ್ರಮಲ ನೇತೊಟ್ಟಿಗೆ ಜೋಡಿಸಾವನ ಒಟ್ಟಿಗೆ ಭಾರತ್ ಮಾತೆಗೆ ಪೂಪಾಟ್ನ ಮುಖಾಂತರ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ನಮ್ಮ ವಿಚಾರಲೇನ ಒರಿಪಾವನ ಕೆಲಸಲೇನ ಪೂರ ನಮ್ಮ ಮಾತೆಲ್ಲ ಈ ಪರಿಸರದ ಮಲ್ಪನಂಚಿನ ಕೆಲಸ ಭಾರಿ ಎಡ್ಡೆ ಕೆಲಸ. ದಯಬಂಡ ರಮಣತನ್ನ ಪೊಪ್ಪ ಕೃಷ್ಣ ಶೆಟ್ಟಿ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ಅಧ್ಯಕ್ಷರಾದ ಯಾಮನ್ಮನಿ ಖಾಲಿ ವಿಶ್ವ ಹಿಂದೂ ಪರಿಷತ್ ಅಧ್ಯಕ್ಷರಾದ ಅರ್ನ ಇಡೀ ಕಾರನ್ನು ಕೇಸರಿ ಬಣ್ಣ ಮಲ್ತದೆ ಇಡೀ ಊರುಡು ಇನಿತ ಕಾಲಾಡತ್ತು ಆ ಕಾಲಾಡು ಏರ್ಲೈ ಜನ ಕಾಲಾಡು ಭಾರಿ ಗಟ್ಟಿಡಿ ಇಡೀ ಊರುಡು ಯಾನೋರಿ ಹಿಂದುತ್ವ ಯಾನ್ ಹಿಂದುತ್ವದ ಆಧಾರದ ಮಿತ್ತು ವಿಶ್ವ ಹಿಂದೂ ಪರಿಷತ್ ಕೆಲಸ ಮಲ್ಪನ ಎಂದು ತಿಗಲೆ ದೆರ್ತದ ಕೆಲಸ ಮಲ್ತನ ಅರ್ನಂಚಿನ ಒಂಜಿ ಊರು ಪಂಡ ಅವು ಕಕ್ಕೆ ಮಜಲ್ ಪನಿಯರ ಅತ್ಯಂತ ಸಂತೋಷ ಆಪುಂಡು. ನನ್ನ ದುಂಬು ದುಂಬು ಫೋನಾಗ ಇರ್ನ ಪಪ್ಪನ ನೆನಪು ಏತು ಜನಕ್ಕೆ ಒರಿಯುನ ಇಜ್ಜ ಗೊತ್ತಿಜ್ಜಿ ಎನ್ನ ಅಂಚಿನಕ್ಲೆ ಎಂಕ್ಲೆ ಗೊತ್ತಿತ್ತು ನಕ್ಲೆ ಎಂಕ್ಲೆ ನೆನಪು ಮಲ್ಪೊಲಿ. ನಾನು ಅವೇ ಕಾರಣಕ್ಕೋಸ್ಕರ ದಯ ಬನ್ನಿ ನಮ್ಮ ಮುರಣಿ ಮುರಣಿ ಕನ್ನೆದುರು ಕೆಲಸ ಮಲ್ತನ ಕೆಲವು ಜನ ಒಪ್ಪೆರ್ಯಾರು ಹೊಸ ಮುಲ್ಪ ವಸಂತ ಇತ್ತೇರು ಬೇತೆ ಬೇತೆ ಜನ ಕೆಲಸ ಮಲ್ತೊಂದು ಇತ್ತೇರು ನಂಗೆ ಆಗ್ಲ ಒಂತೆ ವರ್ಷವನಾಗ ಮರಪುಂಡು. ಅಂಚಾದ ಈ ಆಟಿಡೊಂಜಿ ಕೂಟ ಪನ್ಪುನಲ ಅಂಚನೆ ನಮ್ಮ ಹಿರಿಯಕ್ಲೆಗೆ ಪೂರೆಗ್ಲ ದುಂಬು ಎಂಚಿನ ಮಲ್ತೊಂದು ಇತ್ತೇರು ಐನು ನೆನಪು ಮಾ ಇನ್ನಿತ್ತ ದಿನಟ ನೆನಪು ಮಾತ್ರ ಮಲ್ಪೆರೆ ಗುಪ್ಪುನು. ದಯವಂಡ ದುಂಬುದ ಕಾಲಾಡು ನಮ್ಮ ಓಲಾಂಡಲ ನಂಗೆ ಇಲ್ಲಲ್ಲ ಗಮ್ಮತ್ತಿತ್ತಂದ ನಮ್ಮ ಕೋರಿ ಕನಾಯರೆ ಮಾರ್ಕೆಟ್ ಪೋಂದಿತ್ತ ಸಾಮಾನು ಕನಾಯರೆ ಅಂಗಡಿ ಪೋಂದಿತ್ತ ಇದು ಪೂರ ನಮ್ಮ ಮಲ್ತೊಂದಿತ್ತ. ಇನಿ ದಾಲ ಇಜ್ಜಿ ಇನಿ ನಮ್ಮ ಅಂಗಡಿ ಪೋಪುನ ಬಿಡ್ಲೆ ನಮ್ಮ ಒಂಜಿ ರಿಕ್ಷಾದ ಆಡೆ ಚೀಟು ಕೊರ್ನಾಂಡ್ ಆಡಲ ಕೊರಡೊಂದು ಇಜ್ಜಿ ಅಂಗಡಿದಾಗ ಫೋನ್ ಮಂತದ ಒಂಜಿ ವಾಟ್ಸಪ್ ಮಲ್ತ ನಾನು ಸಾಮಾನು ಪೂರ ಬತ್ತದ ಪೂರುಂಡು ಅಂಚ ಪಡೆದ ಕಾಸು ಕೊರ್ರೆ ಪೋಡೊಂದುಲ ಇಜ್ಜಿ ಆಯ್ ಒಂಜಿ ಕೊರ್ಪೆ ನೆಕ್ ಈ ಮೊಬೈಲ್ಗೆ ಸ್ಕ್ಯಾನರ್ ಐತೆ ಕೊರ್ಪೆ ಡೈರೆಕ್ಟ್ ಕಾಸು ಪೋತುನಲ್ಲ ಗೊತ್ತಾಗ ಕಾಸು ಒಂಜಿ ಬ್ಯಾಂಕ್ ಇಡ್ಲ ಮೊಬೈಲ್ ಒಂಜಿ ಕೈಟಿತ್ತುಂಡು ಆ ನಮ್ಮನೆದ ಪರಿಸ್ಥಿತಿಗೆ ನಮ್ಮ ಎತ್ತದ ಆ ಪರಿಸ್ಥಿತಿಡ್ ದುಂಬು ಎಂಚೆತ್ತುಂಡು ನೇತ ಬಗ್ಗೆ ತೆರಿಪಾವನ ನೇನು ತೆರಿವನ್ನ ಐತ ಆಧಾರದ ಮಿತ್ತು ನಮ್ಮ ಜೀವನ ಪದ್ಧತಿ ದುಂಬು ಬೋಡು ಪನ್ಪನ ಸಂಗತಿಲೇನು ದುಂಬು ದುಂಬು ಕೊನಪನ ಅಂಚಿನ ಒಂಜಿ ಮಾತ್ರವೇ ಅಂಚಿನ ಜವಾಬ್ದಾರಿ ಇನಿ ಸಮಾಜದ ನಮ್ಮ ಮಾತ ಜನಕಲ್ನ ಮಿತ್ತು ಉಂಡು. ಏತು ನಮ್ಮ ಮುಂದುವರಿದ ಅಂದು ಯೋಚನೆ ಮಂತನಲ್ಲ ಇಲ್ಲಲೇ ಐನೈನು ಮೊಬೈಲ್ ಇತ್ತುಂಡಲ್ಲ ಐನೈನು ಮೊಬೈಲ್ ಬಂಡ ಒಂಜಿ ಇಲ್ಲಲ್ಲ ಐನು ಹತ್ತು ಕೆಲವು ಸರಿ 5 ಜನ ಎತ್ತೇಡು 5 ಮೊಬೈಲ್ ಉಪ್ಪುಂಡು ಆಂಡ ಬೇತೆ ಬೇತೆ ಕಂಪೆನಿದ ಇತ್ತಿನ 10 ಮೊಬೈಲ್ ಆಂಡಲ ಅಂಡ್ ಅಂಚ ಮಾಡಿದ್ದು ನಮ್ಮ ಮನಸ್ಸು ಕೆಲವು ಸರಿ ನಮ್ಮ ಭಾರಿ ಮುಂದುವರಿಸಿದ ಅಂದ ನಂಗೆ ಯೋಚನೆ ಬರ್ಪುಂಡು. ಆಂಡ ಒಂಜಿ ವರ ತಿರ್ಗದು ತಿರ್ಗದು ತೂಂಡ ದುಂಬಿತ್ತಿನ ಅಂಚಿನ ಸಂಬಂಧಲು ಇನಿ ಇನಿ ಇಜ್ಜಿ ದುಂಬಿತ್ತಿನ ವಾತಾವರಣಲು ಇನಿ ಇಜ್ಜಿ ಇನಿ ಒಲ್ಲ ಮಿನಿ ಕಂಡಡಿ ಬಿನಿ ಕಬಡ್ಡಿ ಗೊಬ್ಬೋಡು ನಾನು ಮುಲ್ಪ ಶಿವ ಎಂಚೊಲ್ಲಾರು ಗೊತ್ತಿಜ್ಜಿ ಮುಲ್ಪ ಬಿನಿ ಎನ್ನ ಎನ್ನ ಅನುಭವ ಪನ್ಪಂಡು ಕಬಡ್ಡಿ ಬಿನಿ ಗೊಬ್ಬೋಡು ನಾಂಡ ಎಂಕ್ ಬರ್ಸದ ಪೊರ್ತುಗು ಚಡ್ಡಿ ಪತ್ತೊಂದು ಕಾತೊಂದಿತ್ತ ಏರು ಬರ್ಪೇರು ಗೊಬ್ಬುಗಾನ್ ಆತೊಂಜಿ ಆಸಕ್ತಿ ಇತ್ತನು ಫುಟ್ಬಾಲ್ ಗೊಬ್ಬುನೇ ಆಂಡಲ ಬೇತೆ ಬೇತೆ ಗೊಬ್ಬುನ ನೇಕಲ ನಮ್ಮ ಆತ್ ನಂಗೆ ಆಸಕ್ತಿ ಪೂರ ಇತ್ತನು. ಇನ್ನಿತ ಪರಿಸ್ಥಿತಿ ಎಂಚೊಂಡು ಬಂಡ ಐಟು ಪೂರ ನಮ್ಮ ಇಜ್ಜನೇ ಇಜ್ಜ Kabaddi ವಲ್ಲ ತೂವೊಡ್ದಾಂಡ ಏರನ್ಲ ಕ್ರಿಕೆಟ್ ಟೂರ್ನಿಮೆಂಟ್ ಮಲ್ಪೋಡು ಅಂಚಾಂಡ ಮಾತ್ರ ಇಜ್ಜಿಂದಾಂಡ ಸ್ವಯಂ ಪ್ರೇರಿತವಾದ ಕಂಡಡ್ಬೋದು ಗೊಬ್ಬುನ ಕ್ರಿಕೆಟ್ ಕಬಡ್ಡಿ ಗೊಬ್ಬುನ ಕ್ರಿಕೆಟ್ ಗೊಬ್ಬುವೇರು ಕಬಡ್ಡಿ ಗೊಬ್ಬುನ ಬೇತೆ ಬೇತೆ ಗೊಬ್ಬುಲೇನು ನಮ್ಮ ತೂಯರೆ ಸಾಧ್ಯ ಜನರ ಪರಿಸ್ಥಿತಿ ಬತ್ತಿ ಎತ್ತದ. ಮಸ್ತ್ ಮುಂದುವರಿದೆ ನಮ್ಮ ಮುಂದುವರಿದು ಮುಂದುವರಿದು ಪೋತ ಒಂಜಿ ಕಾಲಡ್ ಟಿ ವಿ ಜಾಂದನ ಟೈಮ್ ಇತ್ತು, ಒಂಜಿ ಕಾಲಡ್ ರೇಡಿಯೋಡೇ ಬತ್ತಿನ ಸಂಗತಿಲೇನು ಕೆಬಿ ಕೊರದು ನಮ್ಮ ಬದುಕದ ನಂಚಿನ ಊರದ ಸಂಗತಿಲೇನು ತೆರಿನ ಪರಿಸ್ಥಿತಿ ಇತ್ತು. ಇನಿ ಅಂಚೆಜ್ಜಿ ಇನಿ ಬದಲಾತಂಡು ಒಲಾಂಡ್ಲ ಮಾರ್ಗಡ್ ಒಂಜಿ ಆಕ್ಸಿಡೆಂಟ್ ಆಣದಾಂಡ ನಂಗೆ ಒಲ್ಲ ಲಂಡನ್ ಗುರ್ತೈತಂಡ ಐಫೋನ್ ಮಂತಕೇನು ದಾದ ಮಾರ್ರೆ ಅಲ್ಪ ಕುಂಪಲ ಪರಿಸರದಲ್ಲ ಆಕ್ಸಿಡೆಂಟ್ ಆಂಡ ಅಂದ್ ಆಯಾ ಊರು ಮಾರ್ಗಡೆ ಇರ್ತುಲ್ಲಾರೊಂದುಲ್ಲೆ ಆಯನ ಪಕ್ಕ ತೆರ್ಪುನಿ ಸುರುಕ ಆಗ ನಾನು ಫೋಟೋ ತೆರ್ಪುನಿ ಕಡಪುಣ್ಣಿ ನಮ್ಮ ರಪ್ಪ ಅಂದ್ ಅಂಚ ಅದು ಇಡೀ ದೇಶ ವಿದೇಶಕ್ಕೆ ಪೂರ ಮೊಬೈಲ್ ಹೋದಾಂಡು ಆಯನ ಪಕ್ಕ ಆಸ್ಪತ್ರೆ ಕೊನೋಡು ಅಂಚಿತ್ತಿನ ವಾತಾವರಣ ಉಲ್ಲ ಅಂತ ಪನ್ಪನ ಬೇಜಾರು ಸಂಗತಿ ತುಂಬ ಅಂಚೆ ಇಜ್ಜಾಂಡು ನಮ್ಮಡ ಮೊಬೈಲ್ ಇಜ್ಜಾಂಡು ನಮ್ಮಡ ವ್ಯವಸ್ಥೆಲ ಇಜ್ಜಾಂಡು. ಮತ್ತೆ ಯಾನೇ ಪಾರ್ಟಿದ ದುಂಬು ಕಾರ್ಯದರ್ಶಿ ಆದ ಪುನಗ ಎಂಕುಲು ಪೂರ ನೇರ ಸಂಪರ್ಕನೇ ಮಲ್ತೊಂದಿತ್ತೀನಿ. ಯಾನ ಕಾಕಜಿ ಬರೆ ಒಂದಿತ್ತೆ ಪೂರೆಗ್ಲ ಇತ್ತೆ ಕಾಕಜಿ ಬರೆ ಪುನ ಬಿಡ್ಲೆ ಫೋನ್ ಮಲ್ಪುನ ಬಿಡ್ಲೆ ಇತ್ತೆ ಮೆಸೇಜ್ ಪೂರ ಮೆಸೇಜ್ ತೂದು ಬತ್ತೆಂಡಾಂಡು ಬತ್ತಿಜಿಂದಾಂಡ ಆದ ಸನತ್ ನಮ್ಮ ಅಡೆಮುಟ್ಟೆಗೆ ಎತ್ತದ ನಮ್ಮ ಬಂಡ ಭಾರಿ ಮುಂದುವರಿಸಿದ ಅಂದ್ ಪನ್ಪುನೆ ದಾಯ ಬಂಡ ನಮ್ಮ ಮುಂದುವರಿಸಿದ ಅಂದ್ ಯೋಚನೆ ಮಲ್ಪುನದ ಬದಲ್ಗೆ ಸಂಬಂಧಲು ಕಡಿಮೆ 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 ಅಂದ್ ನಮ್ಮ ಸಂಪರ್ಕಲು ಕಡಿಮೆ ಕಡಿಮೆ ಅಂದ್ ನಮ್ಮ ನಿತ್ಯ ನಿರಂತರ ಕುಟುಂಬದ ಇತ ಏತು ಜನ ಮುಲ್ಪ ನಮ್ಮ ಸಂಬಂಧದ ನಡೆ ನಿರಂತರ ಪೋಂದುಲ್ಲ ಪಂಡ ಏರ್ಲ ಪೋಪು ಜೇರಿತ್ತೆ ಸಂಬಂಧ ಓಲುಂಡು ಸಂಬಂಧಲೇನ ದೀಪನ ಪರಿಸ್ಥಿತಿ ಹೆಂಚಿ ದಯಬಂಡ ಸಂಬಂಧಲೇ ಹಿಡಿದು ಜಾಸ್ತಿ ನಂಗೆ ಬೇತೆ ನಂಗೆ ಸಂಬಂಧಲ ಆತನು. ಕೆಲವು ಸಲ ಕೆಲವು ಸಿಟಿದ ಪ್ರದೇಶ ಬರಿತ ಇಲ್ಲಡಿ ಏರ್ ಬೈದರಿಂದಲ ಗೊತ್ತಾಪುಜಿ ಯಾನ್ ನಿಕ್ಲೆಗ್ ಪನ್ನೊಂಡ ಏತು ಸರಿಯಾವ ತಪ್ಪಾವ ಗೊತ್ತಿಜಿ ಯಾನ್ ಇಂಚಿಪೋಗು ಎಂಕ್ಲ ಮಂದಿರಡು ಬೇ ಆಟಿದ ಒಂಜಿ ಕೂಟ ಮಲ್ಪುನ ಯಾಪಲ ಇತ್ತಿನ ಪದ್ಧತಿ ರಮಣತನ ಐಕೆ ಯಾನ್ ಈ ಸರಿ ಪಂಡೆ ಆಟಿದ ಕೂಟ ಮಲ್ಪುಗ ಆಟಿದ ಕೂಟ ಮಲ್ಪುನೆತ ಒಟ್ಟಿಗೆ ಬೇತೆ ಸಂದೇಶ ಬೋಡು ನಿಕ್ಲು ಮಲ್ತನ ಕಜಿಪು ಕಂತಾರೆ ತಿಂದಾರೆ ಅವು ಪೂರ ಸರಿ ಅವು ಮಲ್ಪೋಡು ದುಂಬುದೇನ ತೆರಿಪಾವಡು. ನಾನು ಈಗ ಖಂಡನೆ ಬಡಿದಿನ ಸಮಾವೇಶ ಒಂಜಿ ಜೀವನ ಪದ್ಧತಿದ ಬೇಗ ಪ್ರತ್ಯೇಕ ಒಂಜಿ ಮಲ್ಪುಗ ಅಂತ ಪಂಡೆ ದಾಯ ಮಲ್ಪುಗ ಅಂತ ಪಂಡಿನಿ ಬಂದ ಎಂಕ್ಲು ಅಲ್ಪ ಇಂಚಿಪೋಗು ಒಂಜಿ ಇಲ್ಲದಕ್ಲು ಪರಂಗಿ ಬೇಟೆ ತಕ್ಲು ಬತ್ತದು ಅಲ್ಪ ಇಲ್ಲ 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 ಕಟ್ಟಿನತ್ತು ನಲ್ಲ ಸರಿ ಲೋನದ ಪೂರ ಕ್ಲಿಯರ್ ಮಲ್ತಿದ್ದೆ ಇಲ್ಲೋ ಕೆಲ್ ಮಲ್ತೇರು ಇಲ್ಲೋ ಕೆಲ್ ಮಲ್ತಿನ ಮನದ ನಿರಮನ ತನ್ನ ಅಲ್ಲಿ ಸುಸೈಡ್ ಮಲ್ತಾಲ್ ನಿಕ್ಲು ಪೇಪರ್ ತೂದುಪ್ಪಾರು ಕೇಳ್ ಅಕ್ಕನಕ್ಲೆ ಮನದನಿ ಸುಸೈಡ್ ಮಲ್ತಲ್ಲ ಅಲ್ಲಿ ಅಣ್ಣ ಎಂಕ ಅವು ಬೇಜಾರು ಸುಸೈಡ್ ಮಂತಿನ ಒಂಜಿ ಬೇಜಾರು ನಮ್ಮ ಪೊಣ್ಣು ಅಲ್ಲಿ ಮದ್ಮೆ ಆತಿಜಿ ಎಲ್ಲೇ ಪೊಣ್ಣು ಅಣ್ಣ ಅಲ್ನ ಕೆಕ್ಕಿಲ್ಡು ಕ್ರಾಸ್ ಇತ್ತನು ಅಲ್ನ ಕೆಕ್ಕಿಲ್ಡು ಕ್ರಾಸ್ ಇತ್ತನು ನಮ್ಮ ಪೊನ್ನುಲು ನಮ್ಮ ಆನುಲು ಆ ಮೇಯ್ಟು ಪೋಂದುಲ್ಲೇರು ಬೊಕ್ಕ ಲಾಸ್ಟ್ ತೂನಾಗ ಅಲೆಗೆ ನನೊಂಜಿ ಅಭ್ಯಾಸ ಇತ್ತನಿಗೆ ಎಂಚಿನ M D R ಎಂಚಿನ ಎಂಚಿನ ಎಮ್ ಡಿ ಎಂಚಿನ M D R ಪನ್ಪನ ಒಂಜಿ ಟ್ಯಾಬ್ಲೆಟ್ ಪೂರ ತಿಕ್ಕುನಿಗೆ ಅದೇ ಹೌದಲ್ಲ ಅಮಲ ಯಾರಿಗೆ ಗಂಗಸರಣಿ ಪರಡುಂದು ಅಲಜ್ಜಿ ವಿಸ್ಕಿಯೇ ಪರಡೊಂದು ಇಜ್ಜಿ ಆ ಟ್ಯಾಬ್ಲೆಟ್ ಇಲ್ಲ ಅಮಲ ಅಪ್ಪನಿಗೆ ಅಂಚಿತ್ತಿನ ಪೂರ ಚಟಲು ಪೂರ ಇತ್ತನಿಗೆ ದಯ ಪಂಡೆ ಬಂಡ ನಮ್ಮ ಬರೀಟ್ ನಮ್ಮ ಗೈತಲು ನಮ್ಮ ಸುತ್ತಮುತ್ತ ಏರಿ ಎಂಚ ಉಲ್ಲೇರಂದು ಪನ್ಪುನೆಲ್ಲ ನಮ್ಮ ಮರೆತು ಬಿಡ್ತಾ ಅಂತ ಪಂಡೇನಿ ದುಂಬ ಅಂಚೆ ಇಜ್ಜಾಂಡ್ ರಮಣ ತನ್ನನ ಇಲ್ಲಾಗ ಬರೋಡುಂದಾಂಡ ಸನಾತನಕ್ಲ ಇಲ್ಲದ ಜಾಲ್ಡೆ ಅದು ನಡತೊಂಬರ್ಪುನು ಬನ್ನಗ ರಮಣ ತನ್ನನ ಇಲ್ಲದ ಅಲ್ಪ ಅವರ ಲೆತ್ತದೆ ಓಲ ಓಲ ರಕ್ಕೆ ಅತನ ಓಲರ್ ಕೃಷ್ಣನ ಪಾತೆರ್ದು ಈಮೇಗೆ ಬರ್ಪುನ ಪದ್ಧತಿ ಇತ್ತಂದು. ಇನಿಯ ಫೋನ್ ಉಡ್ಲ ಇಜ್ಜಿ ನಮ್ಮ ಸಂಪರ್ಕಲ್ಲಿ ಇಜ್ಜಿ ಬೇತೆ ಬೇತೆ ಇಲ್ಲಿಗೆ ಫೋನಾಗ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಇಲ್ಲದ ಜಾಲ್ಡಾದ ಪೋಪುನ ಅಂಚಿನ ಪದ್ಧತಿಲಿ ಇತ್ತನು. ಇನಿ ನಂಗೆ ಮಾತೆರೆಗ್ಲ ರೋಡೆ ಕಾಂಕ್ರೀಟ್ ರೋಡೆ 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 ಆತನು ತುಂಬ ಸ ಪದ್ಧ ಸಂಬಂಧಲು ಆ ನಮೂನೆದ ವಾತಾವರಣ ಇತ್ತನು. ಇನ್ನು ನಂಗೆ ಅಂಚಿತ್ತಿನ ವಾತಾವರಣ ಇಜ್ಜಾನು ತುಂಬುದ ಕಾಲಡು ಒಂಜಿ ಈ ಮರ್ಯಾಲದ ಪೊರ್ತುಡು ನಟ್ಟಿದ ಸಂದರ್ಭಡು ಊರದ ಪೂರ ಪೊಂಜೋ ನಕ್ಲು ಬತ್ತದ ಒಂಜೇ ಕಂಡಡು ಬತ್ತದ ಒಂಜೇ ನೇಟು ಬತ್ತದ ನಡುಪುನಂಚಿನ ಅತಂದಂಡ ಜೀವನ ಪದ್ಧತಿ ಐಟ್ ಅಂದು ಪೂರ ಇತ್ತನು ವ್ಯವಸ್ಥೆಯಲ್ಲಿ ಇತ್ತನು ನಮ್ಮ ಕೃಷಿ ಮಲ್ತೊಂದಿತ್ತ ಪಾರ್ದನ ಪನೊಂದಿತ್ತ ಪೂರ ಬಂತೊಂದಿತ್ತ ಇತ್ತೆ ನಂಗೆ ಐತ ಅರಿತ ಅವಶ್ಯಕತೆ ಜಾದು ಭಂಗ ಬತ್ತದ ಅರಿದಾಗಿ ಅಲ್ಪ ವಾಟ್ಸಪ್ ಮಲ್ತಂಡ ಅರಿಕಂತದ್ದು ಗೋಣಿ ತಿಂತೆ ಪಾಡುವೇರು ಈ ಒಂಜಿ ಸೇರು ರಡ್ಡು ಸೇರು ಅರಿ ಏರೆಗೆ ಬೋಡು ನಮ್ಮ ಸಂಬಂಧಲೇ ಇಜ್ಜಿ ಇಂಚಿತ್ತಿನ ನನ ಇನ್ನು ಮಲ್ಪೆರೆ ಆಪುಣಂದು ಅತ್ತು ನನ್ನ ಮಲ್ಪೆರೆ ಆಪುಜಿ ಐಡ್ದು ನಮ್ಮ ದುಂಬು ಪೋದು ಆತನು ಅಂಚ ಅದು ಬೇತೆ ಬೇತೆ ಸಂದರ್ಭಡ್ ಕೃಷಿ ನಮ್ಮ ಇತ್ತೆ ಮಾರ್ಕೆಟ್ ಇಡ್ದೆ ಪೂರ ತರಕಾರಿಲೇನು ಪೂರ ಕನಪುನು ದುಂಬು ಕಂಡ ಇತ್ತಿನ ಅಲ್ಪ ಈ ಬೆಂಡೆಕಾಯಿ ಲತ್ತನೆ ಅತ್ತನ ಪೀರೆ ನೇನು ಪೂರ ಅಲ್ಪ ಅಲ್ಪನೆ ಬುಲೆಪುನಂಚಿನ ಒಂತೆ ವಾತಾವರಣ ಮುಲ್ಪ ಉಪ್ಪೆರೆ ಯಾರು ನಮ್ಮ ಅಂಚೆ ಅಂಚೆ ಪೂರ ಪೋಂಡು ಯಾನ್ ಯಾಪಲ ಪನಿಯರುಂಡು ನಮ್ಮ ದುಂಬು ಬದುಕೊಂಡಿತ್ತೀನಿ ನಾಲ್ ಕೃಷಿತ ಇಲ್ಲದ ಮಧ್ಯಡು ಬದುಕೊಂಡಿತ್ತೀನಿ ಆತನ ಕಂಡದ ಮಧ್ಯಡು ಬದುಕೊಂಡಿತ್ತೀನಿ ಇತ್ತೆ ನಮ್ಮ ಬಿಲ್ಡಿಂಗ್ದ ಮಧ್ಯಡು ಬದುಕುನಿ ಪೂರ ನಾಲ್ ಬಿಲ್ಡಿಂಗ್ದ ಮಧ್ಯಡು ಬದುಕುನಿ ನಂಗೆ ಸರಿಟ್ ಜವನೆರೆಗಾವಡು ಜೋಕುಲೆಗಾವಡು ಗೊಬ್ಬುನಂಚಿನ ಒಂಜಿ ಕಂಡದ ವ್ಯವಸ್ಥೆ ನಮ್ಮ ಕಂಡದ ವ್ಯವಸ್ಥೆ ಸಮೇತ ಗ್ರೌಂಡ್ದ ವ್ಯವಸ್ಥೆ ಸಮೇತ ಇಜ್ಜಾಂದನಂಚಿನ ವಾತಾವರಣಕ್ಕೆ ಬತ್ತು ಸೇರಿದ ಸಂಬಂಧಲೇನು ಸಂಬಂಧಲೇನು ಬುಲೆಪಾವನ ಒಟ್ಟಿಗೆ ಆಟಿ ಬಣ್ಣ ಮೇರ್ ಪಂಡೇರು ಮೂಜಿ ದಿನೊಟ್ಟು ಬಾರಿ ಜೋರು ಬರ್ಸ ಬರ್ಪನು ದುಂಬ ದುಂಬು ಯೋಚನೆ ಇತ್ತನು ಜೂನ್ ಫಸ್ಟ್ ಬೊಕ್ಕ ಯಾಪತ್ತು ಮೂಜಿ ತಿಂಗಳು ಕಂಟಿನ್ಯೂಸ್ ಬರ್ಸ ಬರ್ಪುನಿಂದ ಇತ್ತನು ದುಂಬುದ ಕಾಲ ಅಂಚೆ ಇತ್ತನು ಅದೇ ದುಂಬು ಬರ್ಸ ಬಂಡ ಜೂನ್ ಹಿಡ್ದು ಬಕ್ಕ ಸೆಪ್ಟೆಂಬರ್ ಮುಟ್ಟ ಜೋರು ಬರ್ಸ ಬರ್ಪುನಿಂದ ಲೆಕ್ಕ ಇತ್ತ ಕೆಲವು ಸಲ ಏಪ್ರಿಲ್ ಬತ್ತನಲ್ಲ ಅನ್ನು ಕೆಲವು ಸಲ ಜನವರಿ ಬತ್ತನಲ್ಲ ಅನ್ನು ಈ ಸಲ ಮಾತ್ರ ನಂಗೆ ಜೂನ್ ಬಾರಿ ಲೇಟ್ ಆದ ಬತ್ತೀನಿ ದುಂಬು ಪೂರ ಪೋಯಿನ ವರ್ಷ ಪೂರ ನಂಗೆ ಬಾರಿ ಬೇಗ ಬರ್ಸ ಬರ್ತದೆ ಬಾರಿ ಬೇಗ ನೀರಾದ ಪೂರ ಆತನು ಕರಿನ ಮುಜಿ 4 ವರ್ಷ ಅಲ್ಲ ಈ ಸಲ ಲೇಟ್ ಆದ ಪದ್ಧತಿ ಇತ್ತನು ಈ ಆಟಿ ಬನ್ಪುನ ಸಂಗತಿಲ ಐಕ್ಕೋಸ್ಕರನೇ ಪೂರಕವಾದಿತ್ತೀನಿ ಈ ತಿಂಗಳು ಪೂರ್ತಿ ಬರ್ಸಾಡು ನಮ್ಮ ಜಾಲ ಜಪ್ಪರಿಜ್ಜ ನಂಚಿನ ವಾತಾವರಣ ಇತ್ತ ನಂಚಿನ ವಾತಾವರಣ ಆಟಿದ ಸಂದರ್ಭಡು ಹೆಚ್ಚು ಕಡಿಮೆ ನಮ್ಮ ಮಸ್ತ್ ಐತೆ ಪೆಲಕಾಯಿ ದಡ್ಡ್ಯ ಬಕ್ಕ ತಜಂಕದ ನಾನೊಂಜಿ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಪೂರ ಮಸ್ತ್ ಸಂಗತಿಲೆ ನಮ್ಮ ಪೂರ ಮಲ್ಪ ಅಪದ ಕಾಲ ಎಂಚ ಇತ್ತನ ಬಂಡ ಒಂಜಿ ಬದುಕೇರ್ಲ ಕಷ್ಟ ಇತ್ತನು ಮುಕ್ಕುಲೇಗ ಪೂರ ರಮಣತನ ನಕ್ಲೆಗೆ ಕಷ್ಟ ಇಪ್ಪ ದಯವಂಡ ಅಕ್ಕಲು ಹುಟ್ಟು ಮಸ್ತ್ ಕೆಲವು ರೂಪರೆ ಅದು ಅಂಡ ಎಂಕಲ್ನ ಎಂಕುಲು ಪೂರ ಬಾರಿ ಬಡತನಡೆ ಬತ್ತಿನಕ್ಲು ಆ ಸಂದರ್ಭಡ್ ಒಂಜಿ ಪೊರ್ತು ಉನ್ಪುನಲ ಏತಾತಿ ಗಿಡ್ಡು ಬಾರಿ ಕಷ್ಟ ಇತ್ತು ನಂಚಿನ ಪರಿಸ್ಥಿತಿ ಇತ್ತನು ಕೆಲವು ತಿಗಡ್ಡು ಪೆಲಕಾಯಿ ತಿಂದದೇ ಬದುಕು ನಂಚಿನ ವಾತಾವರಣ ಇತ್ತು ಕೆಲವು ತಿಗಡ್ಡು ಇಲ್ಲಡ అయిన ವಸ್ತುಲೇನೆ ತಿಂದದೆ ಬದುಕು ನಂಚಿನ ವಾತಾವರಣ ಇತ್ತು ಅರಿ ಕನಪುನ ಒಲಾನ್ಲ ಕಂಡಾಗ ಪೋದು ಕಂತಂದ ಅರಿ ಉಂಡು ಇಜ್ಜಿಂದ ಇಜ್ಜಿ ಪನ್ಪುನ ವಾತಾವರಣ ಇತ್ತು ನಂಚಿನ ಪರಿಸ್ಥಿತಿ ಈ ಆಟಿದ ಕಾಲಡು ಮಸ್ತ್ ಆರೋಗ್ಯ ಆರೋಗ್ಯಗಳ ಬಾರಿ ಎಡ್ಡ ರೀತಿದ ನಮ್ಮ ಕಂಡೊಲೆಡು ನಮ್ಮ ಸುತ್ತಮುತ್ತ ತಿಕ್ಕುನ ತಪ್ಪುಲೇನು ಅದನ್ನ ಬೇತೆ ಬೇತೆ ರೀತಿದ ಇನಿ ಪತ್ರಡ್ಡಿ ಆದುಪ್ಪು ತಜಂಕದ ಆದುಪ್ಪು ಬೇತೆ ಬೇತೆ ಊರ್ದ ನಮ್ಮ ವಸ್ತುಲೇನು ತಿನ್ಪುನ ಮುಖಾಂತರ ಆರೋಗ್ಯನ ಕಾಪುನಂಚಿನ ಹಿತದೃಷ್ಟಿಡೆಲ್ಲ ಅವು ಬಾರಿ ಎಡ್ಡ ಇತ್ತು ಪಕ್ಕ ಆರ್ಥಿಕವಾದ ನೇನು ಸಮತೋಲನ ಕನಪುನಂಚಿನ ವಿಷಯ ಕಾರಣಗೋಸ್ಕರ ನಮ್ಮ ದುಂಬುದ ದಿನಕ್ಲೇಡು ಈ ಆಟಿನ ಎಡ್ಡ ರೀತಿ ಸಣ್ಣ ಆಚರಣೆ ಮಲ್ಪನಂಚಿನ ಪರಿಸ್ಥಿತಿ ಇತ್ತು. ಇನಿ ಆಟಿ ಫೇಮಸ್ ವೀಕ್ ಬನ್ಲೆಗೆ, ಇನಿ ಆಟಿ ಫೇಮಸ್ ವೀಕ್ ಬನ್ಲೆಗೆ ತಿನ್ಪುನೇಕ ತಿನ್ಪುನ ಎಂಚಲ ಉಂಡು ಯಾನೆ ದುಂಬು ದುಂಬು ಅಲ್ಲ ಕೋರಿದ ಕಜಿಪು ನಿಕ್ಲೇ ಪ್ರಗು ಕೋರಿದ ಕಜಿಪು ಅಲ್ಲ ತಿನ್ನೋಡುಂದಾಂಡ ಎಂಕ ಗೊತ್ತು ಜನ್ನಪುರ ಅನುಭವ ಪನ್ಪನ್ ಕೋರಿದ ಕಜಿಪು ತಿನ್ನೋಡುದಾಂಡ ಅಷ್ಟಮಿಯೇ ಬರೋಡು ಅಂಚಿನ ವಾತಾವರಣ ಇಜ್ಜಾಂಡೆ ಅಷ್ಟಮಿದ ಮನದನಿಯೇ ಒಂಜಿ ಕೋರಿ ಕೋರಿದ ಕಜಿಪು ಇಜ್ಜಿಂದಾಂಡ ಕೋರಿದ ಕಜಿಪು ಇಜ್ಜಿ ಇನಿ ಅಂಚೆಜ್ಜಿ ಬಾಲೆ ಬುಲ್ತುಂಡ ಯಾವು ರಪ್ಪ ಕಬಾಬ್ ಆಯ್ ಪಾರ್ಸೆಲ್ ದೈ ಕಂತು ಕೊರ್ಪಿ 5 ನಿಮಿಷ వాళ్ళకి ಹೆಚ್ಚ ಚೊರೆ ಮಂತಂದ್ರೆ ಅವೇ ಮಲ್ಪುನು ಆಡ ಅಡೆ ಮುಗಿಪುನು ಓವಾಂಡಲ ಅಂಚ ಮಲ್ಪುನು ಆನಮನೆದ ವಾತಾವರಣಕ್ಕೆ ಇನಿ ಬರ್ತದೆ ನಮ್ಮ ಎತ್ತದ ಆನಿದ ಕಾಲ ಆನಿದ ಕಾಲ ಗಿತ್ತನ ಪರಿಸ್ಥಿತಿ ಇನಿತ ಕಾಲ ಗಿಜ್ಜಿ ಆ ಕಾರಣಕ್ಕೋಸ್ಕರ ಇನಿ ಈ ಒಂಜಿ ಆಟಿದ ಕೂಟಾಡಿ ಈ ಪಂಡ ತಿನ್ಪುನೆಗನ್ ಇತ್ತ ನಂಕ್ ನೆನಪುಪ್ಪುನಿ ಒಂಜೆ ಹೊಸ ಮದಿಮಯ ಮದಿಮಾಲ್ ಏರಾಂಡ ಲಾಯರಡ ಆಟಿದ ಅಪ್ಪಗ ಒಂಜಿ ಬಾರಿ ನೆನಪು ಪೂರೇರಿಲ್ಲ ಆಟಿಡ ಒಂಜಿ ತಮ್ಮನ ಲೆತೋ ಕೊನಪುನಲ್ಲ ಆಟಿಡ ಒಂಜಿ ತಮ್ಮನ ಲೆತೋ ಕೊನಪುನಲ್ಲ ಯಾಂಬಂಡ ಅವು ಮಲ್ಪೆರ ಬಲ್ಲಿಂದ ಅತ್ತು ಅವ್ವಾಂಡಲ ಒರಿದನ್ನ ತಾನ್ ಪನ್ಪುನೆ ನಾನು ಇಲ್ಲ ಏ ಪಾಲೆವರ ಆಟಿ ತಮ್ಮನ ಏರೆಗೆ ಬೋಡು ಅಂತ ಪನ್ಪುನೆ ಎಂಗ್ಲು ದಿನೋಲ ತಿನ್ನೊಂದಿಲ್ಲ ಮಾರೆ ಮುಕ್ಲೊಂಜಿ ಪೊಸತ್ತು ಆಟಿ ಎಂಚಿನ ಪನ್ಪುನ ಪರಿಸ್ಥಿತಿಗೆ ಬರ್ರೆ ಬಲ್ಲಿ ಪನ್ಪುನ ಅವ್ವಾಂಡ್ಲ ಒಂಜಿ ಸಾಂಪ್ರದಾಯಿಕವಾದ ಒರಿಯಾಡು ಅವ್ವಾಂಡ್ಲ ಒರಿಯೋಡು ಒಟ್ಟು ಈ ಯಾನ್ ನನಾತ್ ಪನ್ಪುನದ ಬದಲ್ಗೆ ಅಲ್ಪ ಇಂಚಿನ ಪೂರ ಮಲ್ತದೇರ ಐನು ಪೂರ ತಿನ್ಪುನ ಕೆಲಸ ಏನು ಪೂರ ಎಲ್ಲ ಸೇರ್ದು ಮಲ್ಪುಗ ಭಾರಿ ಉತ್ಸಾಹಡ್ ನಿಜವಾದ ಒಂಜಿ ನಂಗೆ ಪೂರ ಪ್ರೇರಣೆ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಇಂಚಿತ್ತಿನ ವಸ್ತು ಮಲ್ಪುನೆಗ್ಲ ಕೆಲವು ಸಲ ಕೆಲವು ಸಲ ಅಟಿಲ್ದ ಕೋನೆಗೆ ಆನುಲು ಬಿಡ್ಲೆ ಪೊನ್ನುಲೇ ಪೋಂದ ನಂಚಿನ ವಾತಾವರಣ ಉಪ್ಪು ನಂಚಿನ ಇಲ್ಲುಲ್ಲ ಏತಾ ಇಲ್ಲುಲು ಉಪ್ಪುನು ಉಂಡ ಇಜ್ಜೆ ಐತೆ ಪನ್ಲೆ ಏತಾ ಇಲ್ಲುಂಡು ಪೊನ್ನುಲು ಅಟಿಲ್ದ ಕೋನ್ ಇಗ್ಲು ಪೂರ ಪೋಪರತ್ತ ಅಟಿಲ್ದ ಕೋನೆಗೆ ಪೋಂದನ ಪೊನ್ನುಲೇ ಇಲ್ಲೇರು ಒಂಜಿ ದಿನಲ ಒಂಜಿ ಚಾದಿಯರ ಗೊತ್ತಿಜ್ಜಾಂದನ ಪೊನ್ನುಲ್ಲ ಒಲ್ಲೇರು ಕಜಿಪು ಕಡೆಪುನ ಎಂಚಾಂದ ಇತ್ತ ಕಲ್ಪ ಕೇನೇರ್ ಲಾಪುಜಿ ದಯಬಂಡ ಕಜಿಪು ಕಡೆಪುನ ಪದ್ಧತಿಯೇ పోతును ಕಜಿಪು ಕಜಿಪು ಕಡಪುನ ಪದ್ಧತಿಯೇ పోతును ಚಟ್ನಿ ಚಟ್ನಿ ಭಾರಿ ಫೇಮಸ್ ಚಟ್ನಿ ಓಪನ್ಲೆ ಪುರ ನೇತನೆ ಆಂಡ ತಿಮರದ ಚಟ್ನಿ ಪನಿಯರ್ ಆಪುಜ ಇಡೀ ಫೇಮಸ್ ಆರೋಗ್ಯಗಳ ಬೊಕ್ಕ ಭಾರಿ ಎಡ್ಡೆ ಅಂತನ ಚಟ್ನಿ ಬಂಡ ಪಂಡ ಎಂಕ ಖುಷಿ ಆಪನೆಗೋಸ್ಕರ ಪನ್ನೆ ಆತನ ಸ್ವಾಭಾವಿಕವಾದ ಎಟ್ಟಿದ ಚಟ್ನಿ ದೆಂಜಿದ ಚಟ್ನಿ ಇಂದು ಪೂರ ಸ್ವಾಭಾವಿಕ ತಿಕ್ಕೊಂಡು. ಆಂಡ ತಿಮರದ ಚಟ್ನಿ ಭಾರಿ ಅಪರೂಪ ತಿಕ್ಕೊನು. ಅವೇ ನಮ್ಮ ಕಂಡಾಡು ಪೆಜ್ಜಿದು ಕನತದು ಐನು ಮಲ್ಪುನ ಪತ್ತುನ ನೇಟೊಂಜಿ ನಂಗೆ ಸುಖ ಉಂಡು. ನಮ್ಮ ಊರ್ದ ನಮ್ಮ ಕಂಡದ ನಮ್ಮ ಇತ್ತೆ ಓಲುಂಡು ಇತ್ತೆ ಐನು ಮಲ್ಪೆರಗೆ ಸಾಧ್ಯನೇ ಇಜ್ಜಿ. ದಯವಂಡ ಮಿಷಿನ್ಗೆ ಪಾಂಡ ಟಕ್ ಆಪುಂಡು ತಿರ್ಗುಂಡು. ಇಂಚ ಕಡೆದು ಏರ್ಲ ಮಲ್ಪೆರ ರೆಡಿ ಇಜ್ಜೇರು, ಆತು ಬಂಗ ಬರ್ಪ ಬಂಗ ಬರ್ರ ಏರ್ಲ ರೆಡಿ ಇಜ್ಜೇರು. ಅಂಚಾದ ಇನಿತ ಪರಿಸ್ಥಿತಿಡು ನಮ್ಮ ಪೂರ್ಲ ಮಸ್ತ್ ಎನ್ನಿದುಪ್ಪ ಅನ್ನನಕ್ಲೆ ನಮ್ಮ ಮಸ್ತ್ ಎನ್ನಿದುಪ್ಪ ಜವನೇರ ಆಡು ವಿಶೇಷವಾದ ಜೋಕುಲ ಯಾನ ಮಸ್ತ್ ಜವನೇರ ಪೊನ್ನುಲ ಆನುಲ ಪನ್ಪನು ನಮ್ಮ ಎನ್ನಿದುಪ್ಪ ಎಂಕುಲು ಮಸ್ತ್ ದುಂಬು ಆತ ನಮ್ಮ ಮನಸ್ಸು ಹಿರಿಯಾಕುಲು ಏರಾಂಡಲ ಪನ್ನ ಕಾಪನು ಈ ಬೇರೆ ಎಂಚಿನ ಕಿರಿಕಿರಿ ಮಾರ್ರೆ ಬೇರೆ ಒಂಜಿ ಎಂಚಿನ ಎಂಕುಲು ಪೂರನ ಏನು ತೂದ ಆತನು ಎಂಕ್ಲು ಪೂರ ಏತು ತೂತ ಪಿದಾಯ ಪೋಂಡ ಎಂಚು ಎಂಚಿನ ತೋಜೊಂದುಂಡು ಪೂರ ಯಾನ್ 5 ನಿಮಿಷ ಇಡೀ ಅಮೇರಿಕನ್ ಪೂರ ನೆಟ್ ಟಿ ವಿಡ್ ಪೂರ ತೂದಾಂಡು ಮೊಬೈಲ್ ತೂದಾಂಡು ಬೇರೆನ ಎಂಚಿನ ನಾನಲ್ಲ ಮೇರೆ ಕಕ್ಕಮ ಜಲ್ದನೆ ಪಾತೇರ್ ನೀನು. ನಿಜವಾದ ನಂಗೆ ಆದರ್ಶ ನಮ್ಮ ಜೀವನಡು ದುಂಬು ಪೋಡುಂದಾಂಡ ನಮ್ಮ ಹಿರಿಯಕ್ಕಳು ಪಂತನೇ ಕೆಲವು ಸಂಗತಿಲೇನು ಕೇನೋಡು. ಇನಿ B P sugar ನನೊಂಜಿ ಬೊಕ್ಕೊಂಜಿ ಭಾರಿ ವಿಪರೀತ ಜನಕ್ಲೆಗ್ ಬರ್ಪುಂಡು, ವಿಪರೀತ ಬರ್ಪುಂಡು, ಮಾತೆರೆಗ್ಲ ಬರ್ಪುಂಡು, ಏರೆಗ್ಲ ಬರ್ಪುಜಿಂದಿಜ್ಜಿ ಮಾತೆರೆಗ್ಲ ಬಿ ಪಿ ಶುಗರ್ದ ಪೂರೆರ್ಲ ಐನು ಪನೊಂದುಪ್ಪೇರು. ಅಂಡ ಬರ್ಪುನು ದಯ ಪಂಡ ನಮ್ಮ ನಮ್ಮ ಹಿರಿಯಕಲ್ನ ಆಧಾರದ ಮಿತ್ತು ಬದುಕುಂಡ ನಂಗೆ ಅವು ಪೂರ ಕಮ್ಮಿ ಆಪುನು ಅಂತ ಪನ್ಪುನು. ಇತ್ತದ ಡಿಪ್ರೆಷನ್ ದುಂಬುದ ಕಾಲಡು ಹೆಂಚಿನ ಸಮಸ್ಯೆ ಬತ್ತನಲ್ಲ ಇನ್ನು ನಿಭಾಯಿಸೋನಂಚಿನ ಶಕ್ತಿ ಇತ್ತನ. ದಯಪಂಡ ಕೂಡು ಕುಟುಂಬ ಇತ್ತಂಡು ಒಂಜಿ ಇಲ್ಲಡು ಪಾಕ ಜನ ಕೂಡುದು ನಮ್ಮ ಬದುಕೊಂದಿತ್ತ. ಇನಿ ಹೆಚ್ಚು ಜನ ಬದುಕುನಂಚಿನ ಪರಿಸ್ಥಿತಿ ವಾತಾವರಣ ಇಜ್ಜಿ, ಇಲ್ಲಲ್ಲ ಸೀಮಿತ ಜನಕಲ್ನ ಆಧಾರದ ಮಿತ್ತು ಬದುಕುವ ಅಂಚ ನಂಗೆ ಸಮಸ್ಯೆ ದಾಲ ಬತ್ತನ ಇನ್ನು ಭಾರಿ ತಾಂಗೊನ್ನ ಪರಿಸ್ಥಿತಿ ನಂಗೆ ಯಾನ ಒಂದು ಭಾರಿ ಜವನೇರು ಒಂಜಿ ಚೂರು ದೆತನೋಡಾಯನ ಸಂಘ ಇದ್ದಾದ ಬಂಡ ಯಾನ ಮಸ್ತ್ ನಮ್ಮ ತೂವೊಂದುಲ್ಲ ನಮ್ಮ ಸಮುದಾಯ ನಮ್ಮ ಸಮಾಜಡ್ ಸ್ಪೆಷಲಿ ಹಿಂದೂ ಸಮಾಜಡ್ ತೂಲೆ ಏತ್ ಜನ ಆತ್ಮಹತ್ಯೆ ಮಲ್ಪುನು, ಏತ್ ಜನ ಆತ್ಮಹತ್ಯೆ ಮಲ್ಪುನು, ನೀರುಗಳಾಗಿನಿ ಬಲ್ಲು ದೆತೊನ್ನು ಇಂಚಿತ್ತಿನ ಪೂರ ಆತ್ಮಹತ್ಯೆ ಮಲ್ಪುನು. ಇದಾಯ ಬಂಡ ತಾಂಗೊನ್ನ ಶಕ್ತಿ ಇಜ್ಜಿ, ಡಿಪ್ರೆಷನ್ ಟಪ್ ಅಂದ್ SSLC fail ಆಂಡಂದಾಂಡ ಟಪ್ ಅಂದ್ ಇಲ್ಲ ಅಪ್ಪೆ ರಡ್ಡು ಜೋರು ಮಂದಿ ಬೇಟಿ ಪೋಪನಿ ಪಾಡ್ನಿ ಎಲ್ಲೆಲ್ಲಿ ಜೋಕ್ಲು ಅಗ್ಲಿ ದಾದ ಮಲ್ಪ ಅಂದ್ ಗೊತ್ತಿಜ್ಜಿ. ದಯಬಂಡ ನಮ್ಮ ಕೂಡು ಕುಟುಂಬ ಆ ಒಂಜಿ ಹಿರಿಯಾಕ್ಲನ ಆಧಾರದ ಮಿತ್ತು ನಮ್ಮ ಒಟ್ಟಿಗೆ ಬದುಕಂದನ ಮಾತೆರೆಲ್ಲ ಒರಿಯಕ್ಕೊರಿ ಅರ್ಥ ಮಂತನಂದೆ ಒರಿಯಕ್ಕೊರಿ ಪನನ್ ಪನ್ಪುನ ಕೇನಂದೆ ಈ ನಮ್ಮನೆದ ಪರಿಸ್ಥಿತಿಗೆ ಡಿಪ್ರೆಷನ್ಗೆ ಪೋಪುನು. ಆ ಕಾರಣಕ್ಕೋಸ್ಕರ ನಮ್ಮ ಪರಸ್ಪರ ಮಾನಸಿಕವಾದ ಗಟ್ಟಿ ಆಪನಂಚಿನ ಅವಶ್ಯಕತೆ ಎಲ್ಲ ಉಂಡು. ನಮ್ಮ ಮನಸ್ಸನ್ನು ನಮ್ಮ ಗಟ್ಟಿ ಮಂತವನ್ನು ಅವಶ್ಯಕತೆ ಎಲ್ಲ ಉಂಡು. ಅಲ್ಪಲ ನಮ್ಮ ಮನಸ್ಸನ್ನು ಅಸಮತೋಲನಕ್ಕೆ ಕೊನ ಬಲ್ಲಿ ಆಪಲ ಅಂಚಾದ ಯಾನು ನಿಕ್ಲ ವಿನಂತಿ ಮಲ್ಪನು. ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ, ಭಾರಿ ಅರ್ಥಪೂರ್ಣವಾದ ನಂಚಿನ ಕಾರ್ಯಕ್ರಮನ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಮುಖಾಂತರ ಇನಿ 14ನೇ ಕಾರ್ಯಕ್ರಮ ಇನಿ ನಲ್ಲ ಒಂಜಿ ಆಜಿ ಕಾರ್ಯಕ್ರಮ ಉಂಡು. ಭಾರಿ ಶೋಕು ಉಪ್ಪು ನನ್ನ ನನ್ನ ಎಂಡ್ ಎಂಡ್ ಆನಗ ಭಾರಿ ಶೋಕ್ ಶೋಕ್ ಕಾರ್ಯಕ್ರಮ ಪೂರ ಬರ್ಬೋದು ಜನತ್ ಅಂಚಾದ ಭಾರಿ ಶೋಕ್ದ ಕಾರ್ಯಕ್ರಮ ಎಡ್ಡ ರೀತಿ ಡಾವಡ್ ಒಂಜಿ ಊರುಡು 25 25 ಕಾರ್ಗಿಲ್ ದಿವಸ ಉಂಡು. ಒಟ್ಟು ಬನ್ ಸಂಗಡ 25ನೇ ಕಾರ್ಯಕ್ರಮ 25ನೇ ತಾರೀಕು ದಾನಿ ಕಾರ್ಯಕ್ರಮ ಉಂಡು. ಒಟ್ಟು ಒಂಜಿ ಊರುಡು ಇಂಚಿತ್ತನ ಸಕ್ರಿಯ ಸಂಘಟನೆ ಇತ್ತನೇ ದಾತ್ರ ನಂಗೆ ಇಂಚಿತ್ತನ ಪೂರ ಕಾರ್ಯಕ್ರಮ ನಾಕ್ಲು ಪೂರ ಕೊಡ್ತೇರು. ನಮಗ್ ಗೀತೆ ಒಪ್ಪುನಿ ನಮ್ಮ ಪೂರೆಲ್ಲ ಐತೊಟ್ಟಿಗೆ ಒಪ್ಪೊಡಾಯಿನಿ ಆ ಸಂಘಟನೆ ದೊಟ್ಟಿಗೆ ಅಥವಾ ನಾನು ಅಕ್ಲು ಮಲ್ಪನ ಎಡ್ಡೆ ಕೆಲಸದೊಟ್ಟಿಗೆ ನಮ್ಮ ಮಾತೆಲ್ಲ ಒಪ್ಪೊಡಾಯಿನಿ ನಿಕ್ಲು ಹೆಂಗೆ ಭಾರಿ ಖುಷಿ ಅಂಡ್ ಒಂತ ಜನ ಒಪ್ಪುನಿ ನೆಟ್ಟೆ ಈ ಕಕ್ಕೆ ಮಜಾಳ್ಳಿ ಹೆಚ್ಚಿನ ಅಂಶ ಭಾರಿ ಭಾರಿ ಮಲ್ಲ ಸಂಖ್ಯೆ ಮುಲ್ಪ ಜನ ಇಜ್ಜಿ ಏತು ಜನ ಉಲ್ಲರು ಆತು ಜನ ಪೂರೆಲ್ಲ ಬೈದಾರೆ. ಏತು ಜನ ಅಡಿಗೆ ಮಂತದ ಕನವಾಡು ಅವು ಕುಕ್ಕರ್ ಡಾವಡು ಅತ್ತಂದ ಗ್ಯಾಸ್ ಡಾವಡು ಅತ್ತ ಮಿಕ್ಸಿ ಡಾವಡು ವೈಟಲ್ಲ ಪಾಪ ನಿಕ್ಲು ನಿಕ್ಲ ನಿಕ್ಲ ಅನುಭವಡು ಯಾನ ನಿಕ್ಲು ಮಲ್ಪುನಾಗ ಇಲ್ಲದ ಜೋಕುಲೆಲ್ಲ ಪೂರ ಸೇರ್ಸೋದು ಮಲ್ತದಾರ ಏನಿದೆ ದಯವಣ್ಣ ಜೋಕುಲೆಗೆಲ್ಲ ಒಂಚೂರು ತಜಂಕ್ ಎಂಚ ದೆಪ್ಪುನು ಪೆಲಕೈ ಎಂಚ ಉಡುಪಾವನು ಪಚ್ಚಿಲೆ ಎಂಚ ಬುಡುಪಾವನು ಪೆಲ್ತರ್ನಿ ದಾದ ಮಲ್ಪುನು ಇಂಚಿತ್ತಿನ ಪೂರ ಸಂಗತಿಲೇನು ಪನ್ನೊಂದು ಪನ್ನೊಂದು ಮಲ್ತುಂಡ ನಂಗೆ ದುಂಬಾಗ ಪ್ರಯೋಜನ ಆಪುಂಡು. ಈ ದೃಷ್ಟಿಯಲ್ಲಿ ನಿಕ್ಲು ಒಂಜಿ ಭಾರಿ ಎಡ್ಡೆ ಅರ್ಥಪೂರ್ಣ ಕಾರ್ಯಕ್ರಮ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ಏನೆಲ್ಲ ನಿಕ್ಲು ಎತ್ತಾರೆ ಏನ್ ಪನ್ಪುನೇಟ್ ಏತ್ ವಿಷಯ ನಿಕ್ಲೆಗೆ ಸಮಾಧಾನ ಆತನ ಇಜ್ಜ ಗೊತ್ತಿಜ್ಜಿ ಎಂಕ್ ಗೊತ್ತಿತ್ತಿನ ಸಂಗತಿ ಮೇರ್ ಆಟಿದ ಪನೋಡು ಬಂಡ ಯಾನ್ ಬೇತೆ ಬೇತೆ ಚಟುವಟಿಕೆದ ಬಗ್ಗೆ ಪನ್ಪುನಯೆ ಎಂಕ್ ಒಂಜಾತು ಗೊತ್ತಿತ್ತಿನ ಸಂಗತಿಲಿ ಏನು ಪಂತ. ಧನ್ಯವಾದ ನಿಕ್ಲೆ ಮಾತ್ರೆಗಳ ಪಿರೋದ ಅಭಿನಂದನೆಗಳು ಸತೀಶ್ ಕುಂಪಲ ಮೇರೆಗೆ. ಇತ್ತೆ ನಮ್ಮ ಇಲ್ಲಡು ಪ್ರತಿಯೊರಿಯಲ ಒಂಜೊಂಜಿ ಬಗೆ ಬಗೆತ ತಿಂಡಿ ತಿನಸಲೇನು ಮಂತದಿಡೆ ಕೊನೆಯಿದ್ದಾರೆ ಮೆಕ್ಲೇನು ಮಾತಿರೆಗಳ ಒಂಜೊಂಜಿ ಸ್ಮರಣಿಕೆ ಕೊರ್ಪುನಂಚಿನ ಸಮಯ ದತ್ತ ಪುದಾರ್ ವಾಚನ ಮನ್ಪೆರುಳ್ಳೇರು ರತ್ನಾಕರ್ ಶೆಟ್ಟಿಗರ್ ಕಕ್ಕೆಮಜಾಲ್. ಜಯಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಕಕ್ಕೆಮಜಾಲ್ ರಾಮನಗರ ದತ್ತ 25ನೇ ವರ್ಷದ 14ನೇ ಕಾರ್ಯಕ್ರಮ ಒಂದೊಂದು ರಜತ ಮಹೋತ್ಸವದ ಆಯ್ತ 14 ಕಾರ್ಯಕ್ರಮ ಆಟೊಂಜಿ ದಿನ ಇನ್ನು ಸುಮಾರು 40 ಇಲ್ಲದ ಲೆಕ್ಕಾಚಾರ ಬಾರ್ದಿತ್ತ ಇಲ್ಲದಕ್ಕನ ತಿಂಡಿ ದಿನಸಂದೆ ಸರಿ ಸುಮಾರು ಬೈದನ್ರಿ. ಅಂಚನೆ ಪತ್ರೊಡ್ಡೆ ಜಯಂತಿ ಶ್ರೀರಾಮ್ ಶೆಟ್ಟಿ ಕಕ್ಕೆ ಮಜಲು ಬೇಗ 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 ಬರ್ತದೆ ಮುಲ್ತಿ ಮೆಮ್ಮೆಟೆ ಜೊತೆ ನೋಡು ಪೂರ ಜಂಗಲ್ ಬಡ ಒಂದುಂಡು. ಅಂಚನೆ ಸೇಮಿಗೆ ದೇವಸ್ಥಾನ ಮಲ್ದೇರಿ ಪವನ್ ಕಕ್ಕೆ ಮಜಲ್ ರಾಮನಗರ ಪವನ್ ಪರಂದ ದೇವಸ್ಥಾನ ಅಂಚೆ ನುಪ್ಪು ದೇವಸ್ಥಾನ ಮಲ್ದೇನು ಸನತ್ ಕುಮಾರ್ ವಿಜೇತ ವಿಜೇತ ಬೆಲೆ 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 ಕಡ್ಲೆಮಣಲಿ ದೇವಸ್ಥಾನ ಮಲ್ದೇರು ಶುಭ ಬಾಲಕೃಷ್ಣ ಸ್ವಾಮಿ ಅಂಡಲಬೀಡು. ಅಂಚನೆ ನಮ್ಮ ಕೇರಳ ಕಾಸರಗೋಡದ ತೆನಸು ಹೊಸಬುದರ್ ಪುಳಿಂಜಿ ಬಂಡದು ಐತ ವ್ಯವಸ್ಥೆ ಮಲ್ದೇರು ರೋಹಿಣಿ ವಲ್ಸರಾಜ್ ಕಕ್ಕೆಮಜಲ್ ರಾಮನಗರ ಬೇರೆ. ಅಂಚ ಶೀರದ ವ್ಯವಸ್ಥೆ ಮಲ್ದೇರು ಸರೋಜಿನಿ ರಾಮಣ್ಣ ಶೆಟ್ಟಿ ಕಕ್ಕೆಮಜಲ್ ಬೇರೆ. ಅಂಚನೆ ಚೀಪೆದ ಗಟ್ಟಿ ಮಲ್ದೇರು ಶೋಭಾ ಗೋಪಾಲ ಪೂಜಾರಿ ಅಂಡಲಬೀಡು ಶೋಭಾ ಗೋಪಾಲ ಪೂಜಾರಿ ಅಂಡಲಬೀಡು. ಅಂಚನೆ ಪತ್ರೊಡೆ ದೇವಸ್ಥಾನ ಮಲ್ದೇರು ಶುಭ ದೇವೇಂದ್ರ ಪೂಜಾರಿ ರಾಮನಗರ. ಅಂಚನೆ ನುಂಗೇಲ್ ದೇವಸ್ಥಾನ ಮಲ್ದೇರು ವಿದ್ಯಾಚಂದ್ರ ಆಸೆಗೊಳಿ. ಅಂಚನೆ ಕಡ್ಲೆಗುಂಡಿ ದೇವಸ್ಥಾನ ಮಲ್ದೇರು ಗೀತಾ ಉಲ್ಲಾಲಬೈಲು ಕಡ್ಲೆಗುಂಡಿ ಗೀತಾ ಉಲ್ಲಾಲಬೈಲು. ಅಂಚನೆ ಕುಕ್ಕು ತುಪ್ಪಾಡು ಮಲ್ದೇರು ಬೇಬಿ ಮೋನಪ್ಪ ಪೂಜಾರಿ ಕಕ್ಕೆಮಜಲು. ಕಡ್ಲೆಬಲ್ಲೇರು ದೇವಸ್ಥಾನ ಮಲ್ದೇರು ಲಕ್ಷ್ಮೀ ಮುದರ ರಾಮನಗರ ಕಕ್ಕೆಮಜಲು ರಾಮನಗರ. ಅಂಜನೆ ಕ್ಷೀರ ದೇವಸ್ಥಾನ ಮಲ್ದೇರು ಜಯ ಕೃಷ್ಣ ಕುಲ್ಲಾಲ್ ರಾಮನಗರ ಕಕ್ಕೆಮಜಲು ರಾಮನಗರ ಕೃಷ್ಣಣ್ಣ. ಎಟ್ಟಿದ ಚಟ್ಟಿ ದೇವಸ್ಥಾನ ಮಲ್ದೇರು ವೆಂಕಪ್ಪ ಕಕ್ಕೆಮಜಲಂಬೇರು. ಅಂಜನೆ ಪೂಂಬೆದ ಚಟ್ನಿ ದೇವಸ್ಥಾನ ಮಲ್ದೇರು ಸಂಜೀವ ಪೂಜಾರಿ ಕಕ್ಕೆಮಜಲು. ಕೋರಿ ಸಾರದ ವ್ಯವಸ್ಥೆ ಮಲ್ದೇರು ಚಂದ್ರವತಿ ಕಕ್ಕೆಮಜಲು. ಗೋಧಿದ ಪಾಯಸ ಗೋಧಿದ ಪಾಯಸ ವ್ಯವಸ್ಥೆ ಮಲ್ದಿನಿ ಚೇತನ್ ಕಕ್ಕೆಮಜಲು. ತೆಕ್ಕರ ಜಲ್ಲಿ ಮರುವೈ ಪುಂಡಿ ವ್ಯವಸ್ಥೆ ಮಲ್ದೇರು ಮಿಥುನ್ ಕಕ್ಕೆಮಜಲು. ಕಾರಣ ಯಜಮಾಂದಿ ಕಪ್ಪ ಹೊರಡು. ಅಂಚನೆ ಕೇರಳದ ಉಣ್ಣಿಯಪ್ಪ ದೇವಸ್ಥಾನ ಮಲ್ದೇರು ತೇಜು ನವೀನ್ ಕಾಸರಗೋಡು. ನುರ್ಗೆ ಸೊಪ್ಪು ದೊಟ್ಟುಗು ಪೆಲತರಿ ಮಿಕ್ಸ್ ಮಲ್ದಿನಾರು ಗುಲಾಬಿ ಪರಮೇಶ್ವರ ಕಕ್ಕೆಮಜಲ್ ರಾಮನಗರ. ಚೀಪೆದ ಪುಂಡಿ ಮಲ್ದಿನಾರು ಸುಪ್ರೀತಾ ಅವಿನಾಶ್ ಉಳ್ಳಲ. ಕಂಚಾಲದ ಪುಳಿ ಮುಂಚಿ ಪುಳಿ ಚಟ್ನಿ ಕುಕ್ಕುದ ಚಟ್ನಿ ರಸಾಯನ ಒಂದೇನು ಒಟ್ಟಿಗೆ ಮಲ್ದೇರು ರಾಧಾ ಕಕ್ಕೆಮಜಲ್. ತಿಮರದ ಚಟ್ನಿ ಮಲ್ದಿನಾರು ನಳಿನಿ ಕಮಲಾಕ್ಷ ರಾಮನಗರ. ಐತ ವ್ಯವಸ್ಥೆ ಮಲ್ದಿನಾರು ರೇವತಿ ಚಂದ್ರಾಸ್ ರಾಮನಗರ. ಐತೊಟ್ಟುಗು ಗುಜ್ಜದ ಸುಕ್ಕಲ ಮಲ್ದೇರು. ತೌತೆ ಪತಂಗಿದ ಗಸಿ ಮಲ್ದಿನಾರು ಅನಿತಾ ದಿನೇಶ್ ಕಕ್ಕೆಮಜಲ್. ಉಪ್ಪಡಚ್ಚಿಲ್ ವ್ಯವಸ್ಥೆ ದಿನೇಶ್ ಕಕ್ಕೆಮಜಲು. ತೆತ್ತಿಗಾಸಿ ದೇವಸ್ಥೆ ಮಲ್ದಿನಿ ನಳಿನಿ ಪ್ರವೀಣ್ ಅಸೆಗೊಳಿ ಭಾರಿ ಕಾಸ್ಟ್ಲಿದ. ಟೊಮೆಟೊ ಸಾರು ಮಲ್ದಿನಿ ಸುನಂದ ವಿಠಾಲ್ ಪೂಜಾರಿ ಅಂಡಲಬೀಡು ಕಾಸ್ಟ್ಲಿದ ಒಂದು ಒಂಜೆ ಉಪ್ಪು ನಿತ್ತೆ. ರಾಗಿದ ಪಾಯಸ ಮಲ್ದಿನಿ ಪ್ರತಿಮಾ ಸಂದೀಪ್ ಅಂಡಲಬೀಡು. ఒక తేట్ల పులి ముంచి ಶರ್ಮಿಲ ಜಯರಾಜ್ ಕಕ್ಕೆಮಜಲು. ಪೆಲಕಾಯ್ದ ಗಟ್ಟಿ ಮಲ್ದಿನಾರು ಹೇಮಾವತಿ ದೇಜಪ್ಪ ಪೂಜಾರಿ ಕಕ್ಕೆಮಜಲು ರಾಮನಗರ. ಎಲೆಲ್ಲೆ ಪುಂಡಿ ದೇವಸ್ಥಾನ ಮಲ್ದಿನಾರು ಬಬಿತಾರುಣ್ ಕಕ್ಕೆಮಜಲು ರಾಮನಗರ. ಹರಿತ ಪಾಯಸ ವ್ಯವಸ್ಥೆ ಮಲ್ದೇರು ಯಶಸ್ವಿನಿ ನವೀನ್ ರಾಮನಗರ. ಕಣಿಲ ಬೊಕ್ಕ ಪದ್ದಂಗಿ ಒಟ್ಟಿಗೆ ಮಿಕ್ಸ್ ಮಲ್ದಿನಾರು ರೋಹಿತ್ ಕಮಲಾಕ್ಷಿ ರಾಮನಗರ. ಮೊಯ್ನಕ ಮೀನಾಕ್ಷಿ ರಾಮನಗರ. ಕೋರಿದ ಪುಂಡಿ ದೇವಸ್ಥಾನ ಮಲ್ದೇರು ಶೋಭಾ ಕೃಷ್ಣ ರಾಮನಗರ. ಶೋಭಕ ಸಾಂಬಾರ್ ಬಳ್ಳಿದ ಚಟ್ನಿ ಮಲ್ದಿನಾರು ಶಿವಪ್ಪ ಪೂಜಾರಿ ರಾಮನಗರ. ಭಾರಿ ಸುಲಭದ ಕಚ್ಚಂಬರ ದೇವಸ್ಥಾನ ಮಲ್ದಿನಾರು ಯೋಗಿನಿ ಸಂತೋಷ್ ಕಕ್ಕೆಮಜಲ್ ರಾಮನಗರ. ಗೋಬಿ ಮಂಚೂರಿ ಮಲ್ದೇರು ಸುಮತಿ ರಮಣದ ಶೆಟ್ಟಿ ಕಕ್ಕೆಮಜಲ್. ಗೋಬಿ ಮಂಚೂರಿ ಸ್ಪೆಷಲ್. ಆಟಿದ ಮರ್ದದ ಗಂಜಿ ಮಲ್ದಿನಾರು ಕವಿತಾ ನಾರಾಯಣ್ ಬೆಲ್ಮ ಕೊನಜ. ಅಣ್ಣ ಇನ್ನಿತ ವಿಶೇಷ ಎಂಜಿನ ಅಂದ ಬಂಡ ನಮ್ಮ ಇನ್ನಿತ ತೆನಸು ಪೂರ ಆಯ್ನ ಅದು ಕಡಿದ ಮಲ್ದಿನ ತೆನಸು ಅಂಚ ಅದು ಕೆ ಬಿ ದಾಖಲೆ ಧನ್ಯವಾದ ಕೊರೊಂದಲ್ಲ. ಆತ್ಮೀಯರೇ, ಬಾರಿ ಎಲ್ಲಿಯ ಜಾಗೆ ಅಂದು ಮಾತಿರಲ್ಲ ಚೂರು ಅಡ್ಜಸ್ಟ್ಮೆಂಟ್ ಅಂತಂದು ಮೂಲೆ ಮಿತ್ತೆ ವನಸು ಮನ್ಪುಗ ಅಂದ ನಮ್ಮೊಂಜಿ ಆಲೋಚನೆ. ಅಂಚಾದ ಸುಮಾರು 50 ಬಗೆತ ಐಟಮ್ ಉಂಡು ಬೋರ್ತನಾತಿದೊಂದು ಆರಾಮ್ಸೆ ಮೆಲಾನೆ ನೂಕು ನುಗ್ಗಲು ಮನ್ಪಂದೆ ವನಸು ಮನ್ಪೋಡು ಬಂಡದೆ ವಿನಂತಿ ಮಂತೊಂದು ಈತ ಧನ್ಯವಾದ ಕೊರಿಯರಲ್ಲೇರು ಸಂಘದ ಅಧ್ಯಕ್ಷರು. ಜೈ ಶ್ರೀರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಕಕ್ಕೆಮೇಜಲು ರಾಮನಗರ ನೆತ ರಜತ ಮಹೋತ್ಸವದ ಅಂಗವಾದ ನಮ್ಮ ಇನಿ ಒಟ್ಟು 25 ಕಾರ್ಯಕ್ರಮ ಆಯೋಜನೆ ಮಂತದ. ಆ 25 ಕಾರ್ಯಕ್ರಮಡು ಒಂದು 14 ಮನೆ ಕಾರ್ಯಕ್ರಮ ಆಟಿದ ಕೂಟ ನಮ್ಮ ಮಾತಿರ್ಲ ನಮ್ಮ ಈ ಊರ್ದಕ್ಲು ಸೇರ್ದು ನಮ್ಮ ಈ ಜಾಗೆಡ್ ಆಟಿದ ಕೂಟ ಮಂತದ ಆಂಡ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಇನಿ ನಮ್ಮ ಆಟಿದ ಬಗ್ಗೆನೆ ಪನೀರ ಬರೀರಿತ್ತೇರಿ ಧನಲಕ್ಷ್ಮಿ ಗಟ್ಟಿ ಲೇಟ್ ಆಂಡಲ ಬರ್ಪೇವೆ ಅಂತೀರಿ ಆಂಡಲ ಕಾಂಡದ ಪೊರ್ತುಗು ನಮಕ್ ತಿಕೊನ್ನಿ ಸತೀಶ್ ಗುಂಪಲ ಆಂಡಲ ಕಾಂಡಾರು ಪಂಡನಲ ನಮ್ಮ ಈ ಕಾರ್ಯಕ್ರಮ ಬತ್ತದು ಬಾರಿ ಪೊರ್ಲುಡೆ ನಮಕ್ ಆಟಿದ ಬಗ್ಗೆ ವಿಶೇಷವಾದ ನಮಕ್ ಪಂತೇರು ಅರಿಗೆ ನಮ್ಮ ಮಾತೆರ್ನಲ್ ಪರವಾದ ಯಾನು ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ನಮ್ಮ ಐನಾರೇ ನಮ್ಮ ಮುಟ್ಟಡೆ ನಮ್ಮ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಉಪ್ಪುನಾರು ರಮಣ ಶೆಟ್ರು ಮೆರೆಗ್ಲ ನಮ್ಮ ವಿಶೇಷವಾದ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ರಾಮಕೃಷ್ಣ ಪಟ್ಟೋರಿ ಮೇರ್ಲ ನಮ್ಮೊಟ್ಟಿಗೆ ಇರ್ಲೇರು ಮೆರೆಗ್ಲ ನಾನು ಯಾನು ವಿಶೇಷವಾದ ಈ ಕಾರ್ಯಕ್ರಮ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ವಿಶೇಷವಾದ ಹೇಮಂತ್ ಶೆಟ್ರು ದೇರ್ಲಾಟೆ ಮೇರ್ಲ ಉಲ್ಲೇರು ಮೆರೆಗ್ಲ ಯಾನು ವಿಶೇಷವಾದ ಈ ಕಾರ್ಯಕ್ರಮ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಮಾತಾ ತಿಂಡಿ ತಿನಿಸು ಮಂತನ ಅಂಚನೆ ಪಂಚಾಯತ್ ಸದಸ್ಯರಿಗಳ ವಿಶೇಷವಾದ ಧನ್ಯವಾದ ಕೊರೊಂದು ಮಾತೆರ್ಲ ಆರಾಮ್ಸೆ ಊಟ ವನಸ ವ್ಯವಸ್ಥೆ ಅಂಚನೆ ಮಾಧ್ಯಮ ಮಿತ್ರರನ್ನ ಶಶಿಧರನ್ನೆಲ್ಲ ನಮ್ಮ ವಿದ್ಯಾಧರನ್ನೆಲ್ಲ ನಮ್ಮೊಟ್ಟಿಗೆ ಅರಿಗಳ ವಿಶೇಷವಾದ ಧನ್ಯವಾದಗಳು. ಅಂಚನೆ ಇನ್ನಿತ ಈ ಲೈಟಿಂಗ್ದ ವ್ಯವಸ್ಥೆ ಮಂತೇರು ಆರು ಫ್ರೀ ಉಚಿತವಾದ ಮನ್ಪೋ ಅಂತೀರಿ ಅರಿಗಳ ವಿಶೇಷವಾದ ಧನ್ಯವಾದಗಳು. ಈ ಕಾರ್ಯಕ್ರಮನ ಮುಕ್ತಾಯ ಅಂತಂದಿಲ್ಲ ಬಂದಲೆ ಸುರುಕಾದ ನಿಕ್ಲಡ ಮಾಪು ನಟ್ಟೊಂದುಲ್ಲೆ ಬೇತೆ ಒಂಜಿ ಆಟಿದ ಕಜ್ಜದ ಕಾರ್ಯಕ್ರಮದಾದ್ರೆ ಲೇಟ್ ಆಂಡ್ ಬಾರಿ ಖುಷಿ ಆಂಡ್ ಸಂಘಟನೆ ಶಕ್ತಿ ತುಳುವೆರಡ ಓಲುಂಡು ಪಣ್ಣಂದಾಂಡ ಅವು ಮೂಲುಂಡುಗೆ ಶ್ರೀರಾಮ್ ಫ್ರೆಂಡ್ಸ್ ಕ್ಲಬ್ದ ಬೊಳ್ಳಿ ಪರ್ಬದ ಈ ಒಂಜಿ ಲೇಸದ 14ನೇ ಕಜ್ಜಾದ ಇನಿ ಆಟಿಡೊಂಜಿ ದಿನತ ನೆಂಪು ಹೆಚ್ಚಿನ ಕಡೆ ಪೋನಾಗ ಪನ್ಪೇರು ಆಟಿಡೊಂಜಿ ದಿನ ಅಂದ ಆಟಿಡು ಒಂಜಿ ದಿನ ಅತ್ತು ಆಟಿಡು ಒಂಜಾತ ದಿನಕ್ಕುಲುಂಡು ಐತ ನೆಂಪುನು ಒಂಜಿ ಕುಟುಂಬ ಒಟ್ಟು ಸೇರಿದ ಎಂಚ ಮಲ್ಪೆರ ಸಾಧ್ಯ ಉಂಡು ಪನ್ಪಿನೇನು ಇನಿ ಶ್ರೀರಾಮ್ ಫ್ರೆಂಡ್ಸ್ ದಕ್ಲು ತೋಜಾದು ಕೊರ್ತಾರೆ. ಸುರುಕಾದ ನಿಕ್ಲೆಗ್ ತುಳುವಪ್ಪೆನ ಮಗಲಾದ ಸೋಲೈತದ ಜೋರಾದ ತಾಟಿದ ಒಗಟು ಸೊಲ್ಮೆ ಸಂದಾಯತ ಮಲ್ಪೋಡು ಅಣ್ಣ ಇತ್ತ ತಾಟಿ ಬೊಟ್ಟುಂದಾಂಡ ಕೋರಿದ ತುಂಡು ಎನ್ನ ಮೋನೆಗಳ ರಟ್ಟು ಪನ್ಪು ಪನೊಂದು ನಿಕ್ಲೆಗ್ ಮನಸ್ಸುಡೆ ದೇವೇರು ನನಾತ ನಿಕ್ಲ ಸಂಘಟನೆ ಗಟ್ಟಿಯಾದ ಬುಳೆಯೋಡು. ಬಹುಶಃ ಸಣ್ಣ ಮುರನಿ ಪಂಡೇರು ಅಕ್ಕ ಇಂಚ ಒಂಜಿ ಆಟಿದ ಲೇಸು ಮಲ್ತೊಂದುಲ್ಲ ಒಂದು ಇಂಕ್ಲೆನ ಶ್ರೀರಾಮ್ ಫ್ರೆಂಡ್ಸ್ ಕ್ಲಬ್ದ ಬೊಳ್ಳಿ ಪರ್ಬದ 14ನೇ ಕಾರ್ಯಕ್ರಮ ಬಂದುಳೆನ ಗುರುಕುಲೆನ ಅಣ್ಣೆ ಸತೀಶ್ ಅಣ್ಣೆ ಒಂಜಾತು ಪೊಲಬು ಕೊರದು ಪೋದುಪ್ಪೇರು. ವಿಶೇಷವಾದ ಸಂಘಟಕರಿಗೆ ನನವರ ತರೆ ತಗ್ಗಾದು ಬೆರಿ ಪಗ್ಗಾದು ಅಕ್ಲೆಗ್ ಎಟ್ಟೆಪ್ಪುನು ಬಯಕೊಂದುಲ್ಲೆ ಒಂಜಿ ತುಳುವೆರ ಪಂಡ ಸಂಘಟನೆ ತುಳುವೆರು ಒಟ್ಟಾದ ಎಂಚ ಬದುಕೋಲಿ ಪನ್ಪುನೇನು ಇನಿ ಒನಸು ತೊಟ್ಟುಗು ಏತಿಯನ್ನ ಪಾತೆರಿಗೆ ಕೆಬಿ ಕೊರ್ಪರು ಗೊತ್ತಿಜ್ಜಿ ಅಣ್ಣ 5 ನಿಮಿಷ ಬತ್ತಿನೇ ಕಾಂಡಲ ಆಟಿದ ಒನಸು ಮಲ್ಪನೆ ಕಾಂಡಲ ತುಳುವಪ್ಪನ ಮಗಲಾದ ನೇತ ಪೊಳ್ಳಬನ್ನು ಕೊರೆಯ ನಿಕ್ಲಡ ಇಷ್ಟಪಡುವೆ ಒಂಜಾತ ನಿಕ್ಲೆಗಿತ್ತಂಡಲ ನಿಕ್ಲೆ ಎನ್ನೊಟ್ಟಿಗೆ ಪಟ್ಟೋನಲ್ಲಿ ಪಂದಕ್ಕೇನೊಂದುಲ್ಲ. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಜೋಕುಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪನ ಕಣ್ಣುಲು ಪನ್ಪುನ ಸತ್ಯದ ಪಾತ್ರ ಅವಿನಿ ತುಳುನಾಡು ಒರಿದನು. ಬಂದೊಳೆ ತುಳು ನಮ್ಮ ಕೃಷಿ ಪ್ರಧಾನವಾಯಿನಂಚಿನ ಊರು. ಪಿರಾಕದ ಕಾಲೋಡು ಇತ್ತ ನಮ್ಮ ಹಿರಿಯಕ್ಲಿನ ಆತ್ಮ ಮೂಲ ಒಲಾಂಡಲ ಸುತ್ತೊಂದಿತ್ತಂದಾಂಡ ನಮ್ಮ ಆಟಿದ ಒನಸು ತೂದುವರ ಬೇಜಾರ ಅವದಾನ ಹಿರಿಯಕ್ಲುಲ್ಲೇರು ಕೈತಲ್ಲ ಅಮ್ಮ ಉಲ್ಲೇರು ದಾಯಪಣ್ಣಂದಾಂಡ ಪಿರಾಕದ ಕಾಲಡು ಆಟಿ ಪನ್ಪುನ ಒಂಜಿ ಅನಿಷ್ಟದ ತಿಂಗಳು ಪಂದು ಕೆಲವೇರು ಪನೊಂದಿತ್ತಂದಾಂಡ ಆಟಿ ಪನ್ಪುನವು ಬಾರಿ ಬಂಗದ ಕಾಲ ಕೃಷಿಕ ಅತನ ಕಂಡೋಗು ಜಪ್ಪೆರಾವಂದಿನ ಕಾಲ ಮಂತಿಂಚಿನ ಮಾತ ಕೃಷಿ ಪ್ರಧಾನವಾಯಿನ ವಸ್ತುಲು ಖಾಲಿ ಆಪುನ ಕಾಲ ಆಟಿಗೆ ಅಟ್ಟ ಕಾಲಿಗೆ ಅಂದು ಆಟಿ ಆಡೊಂದು ಬತ್ತಂಡು ಸೋಣ ಬಲ್ತೊಂದು ಬತ್ತಂಡು ಪೇರು ಆಟಿ ಆಡೊಂದೇ ಪೋಪುನಿ ಏತ ದಿನ ಪೋಂಡಲ ಆಟಿ ಪೋಯರಕ್ಕೆ ಏನುಜಿ ಆಟಿಡು ಬೇತೆ ಬೇತೆ ಆಚರಣೆ ಉಂಡು. ವಿಶೇಷವಾದ ಮುರನಿ ಆಟಿ ಅಮಾವಾಸ್ಯದಾನಿ ಪೊಸಕುರಲ್ ದಕ್ಕಲು ನಮ್ಮೆಲ್ಲಾಗಲ ಬತ್ತದು ಒಂಜಾತು ಪೊಲಬು ಕೊರ್ಪುನಂಚಿನ ಎಟ್ಟ ಕಜ್ಜನು ಸಮಾಜಕ್ಕೆ ತೆರಿಪಾದು ಕೊರಂದುಲ್ಲೆ. ಬಂದುಳೆ ನಮಗೆ ಗೊತ್ತುಂಡು ಆಟಿದ ಸುರುಟ್ಟು ಬರ್ಪಿನವು ಆಟಿದ ಅಮಾವಾಸ್ಯೆ ಹಿರಿಯಕ್ಲು ಕೈತಲ್ಲುಲ್ಲೆ ದುಮ್ಮದ ಕಾಲಡು ಆಟಿ ಅಮಾವಾಸ್ಯೆ ದಾನಿಗೆ ಪರ್ನ ಪಾಲದ ಕೆತ್ತದ ಕಸಾಯ ಇಡೀ ಒಂಜಿ ವರ್ಷ ನಮ್ಮ ಹಿರಿಯಕ್ಲನ ಜೀವಗು ಸಂಪು ಕೊರ್ದು ಒವೇ ಒಂಜಿ ಸೀಕ ಸಂಕಡ ಬರಂದಿಲಕ ಕಾಪುನಂಚಿನ ಕಾಲಗೆ ಆ ಮರ್ಗಿಲ್ಡ್ ತಪ್ಪಂದ ಇನಿ ಆಟಿದ ಕಸಾಯ ಪರಡು ಬನ್ಪೇರು ಅಣ್ಣ ಇನಿ ಓಡೆಗೆತ್ತದ ಪಣ್ಣಂದಾಂಡ ಆಟಿದ ಕಸಾಯ ದುಮ್ನಾನೆ ಮಾಲ್ ಸ್ಟಾಕ್ ತಿಕ್ಕೊಂಡು ಅತ್ತಂಡ ಒವ್ವ ಸಂಘ ಸಂಸ್ಥೆ ದಕ್ಕಲ ಆಟಿದ ಕೂಟದ ಅತನ ಬೆತೆ ಬೇತೆ ಒಂಜಿ ರೀತಿಡು ಆಟಿದ ಈ ಪಾಲದ ಕೆತ್ತದ ಕಸಾಯನ ಮಲ್ತದ ನಮ್ಮ ತುಳುವೆರೆಗೂ ಕೊರ್ಪುನಂಚಿನ ಪರಿಸ್ಥಿತಿಗೆ ಬರ್ತದ. ಬಂದುಳೆ ನಮ್ಮ ಒಂಜಿ ಪೋವೊಂದುಲ್ಲ ತುಳು ಅಪ್ಪೆನ ಮಾತ ಎನ್ನ ಮೆದ್ದಿ ಪಲ್ಲೆಲ್ಲೆಡ ಎನ್ನ ಅಪ್ಪೆಲ್ಲೆಡ ಒಂಜಿ ಕೈ ಮುಗಿದ ನಟ್ಟೋನುನ ದಯಮಂತದ ನಿಕಲ ಇಲ್ಲಡು ತಮ್ಮನ ಗೌಜಿ ಲೇಸ್ ದಾದಲ ಮಲ್ಪುಲೆ ಆಣ ನಮ್ಮ ತುಳುವೆರು ನಮ್ಮೊಂದು ಬತ್ತಿನಂಚಿನ ಆಟಿದ ಪಾಲೆದ ಕೆತ್ತದ ಕಸಾಯ ಪರ್ಪುನ ಕಜ್ಜೋನು ದಯಮಂತದ ನಿಕಲ ಇಲ್ಲಡು ಮನ್ಪುಲೆ ಇಲ್ಲಡು ಸಾಧ್ಯನೆ ಆಯ್ಜಿಂದಾಂಡ ಒಂಜಾತ ನೆರೆಕರೆ ತಕ್ಕಲು ಒಟ್ಟು ಸೇರಿದು ಉವಾಣ ಒಂಜಿ ಇಲ್ಲಡು ಆಟಿದ ಪಾಲೆದ ಕೆತ್ತದ ಕಸಾಯ ಇನಿ ಎಂಚ ಪತ್ತಪ್ಪೆ ಜೋಕುಲು ಬೆತೆ ಬೇತೆ ಇಲ್ಲಡ್ದು ಬೆತೆ ಬೇತೆ ನಮೂನೆದ ಆಟಿದ ಖಾದ್ಯ ಕನೆದಾಗ ಅಂಚನೆ ಮೆತ್ತದ ಗಂಜಿ ಆಟಿದ ಕಸಾಯ ಪರ್ಲೆ ನಿಕ್ಲೆಗ್ ಗೊತ್ತುಪ್ಪಡು ಆಟಿ ಅಮಾವಾಸ್ಯದಾನಿ ಆ ಪಾಲೆದ ಕೆತ್ತೆಡು ಮುಕ್ಕೋಟಿ ದೇವೇರ್ನ ಆಶೀರ್ವಾದ ಒಪ್ಪುಂಡಿಗೆ ಆ ಆಶೀರ್ವಾದದ ನೆಲಟ್ಟು ಪ್ರಕೃತಿ ಉಪ್ಪುನಂಚಿನ ಮರ್ದಾಯಿನ ಮರ್ದು ಬತ್ತದು ನಮ್ಮ ಸೀಕ ಸಂಕಟ ದೂರ ಮಲ್ಪುಂಡು ಐಕೆ ಇನಿ ಐನ ಸಂಸ್ಕೃತಡು ಸಪ್ತಪರ್ಣ ಪನ್ಪೇರು ನಿಕ್ಲೆ ಗೊತ್ತುಪ್ಪು ಏರಾಂಡ ಆಯುರ್ವೇದಿಕ್ ಮರ್ದು ದೊತ್ತೊಂದು ನಕ್ಲಿತ್ತಂದಾಂಡ ಇನಿ ಕ್ಯಾನ್ಸರ್ ದಂಚಿನ ಆತನ ಬೇತೆ ಬೇತೆ ಕಾಯಿಲೆಗ್ಲ ಆಯುರ್ವೇದಿಕ್ ಮರ್ದಡು ಇನಿ ಪಾಲೆದ ಕೆತ್ತೆಲ್ಲ ಉಪಯೋಗ ಮಂತೊಂದುಲ್ಲೆ ಈ ನಮ್ಮೊಳಿಗೆ ನಮಕ್ ಮಾತಿತ್ತೆ ಬೊಡ್ಚಿಂದ ಆತಂಡು ನಿಕ್ಲೆ ಒಂಜಿ ನೆಂಪೊಪ್ಪಾಡು ಆಟಿ ಅಮಾವಾಸ್ಯೆ ದಾನಿ ಇನಿ ಬೇತೆ ಊರ್ದ ಬೇತೆ ದೇಶದ ಬತ್ತಿನಕಲ್ ಅಮಾವಾಸ್ಯೆ ದಾನಿ ಇಂಗ್ಲೆ ಕಸಾಯ ತಿಕ್ಕೊಂಡ ಅಂದು ಫೋನ್ ಮನ್ಪುನ ಕಾಲ ಆಂಡ ಎಣ್ಣೆ ಇಲ್ಲಡೆ ಮರನಿ ನಡತಿನ ಘಟನೆ ಹೊಸ ಕುರಲ್ದು ಯೂಟ್ಯೂಬ್ ನಿಕ್ಲೆ ತೂಂಡ ಗೊತ್ತಾವು ನಮ್ಮನೆ ಒಂಜಿ ತುಳುವಪ್ಪೆ ನಮಗೆ ಜವನೆ 10-35 ವರ್ಷದಾಯೆ ಮದಿಮೆ ಆದ ಒಂಜಿ ಬಾಲೆ ಆತಂಡು ಆಯೆ ಪೊಲಬು ಕೊರ್ಪೆಂಕ್ಲನ ಹೊಸ ಕುರಲ್ಗೆ ದಾದ ಪಣ್ಣಂದಾಂಡ ಎನ್ನ ಜೀವಮಾನಡು 35ನೇ ವರ್ಷಡು ಸುರಕ್ಕು ಯಾನಿರ್ನ ಮಗನೊಟ್ಟಿಗೆ ಪಾಲೆದ ಕೆತ್ತೆ ಕನೆಯರ ಪೋಯಿನಿ ಒಂಜಿ ಅಣ್ಣೆ ತೂಂದುಲ್ಲೇರು ಪೋದಿಜ್ಜಿಂದಾಂಡ ಬರ್ಪೆರ್ಸಾಂಡಲ್ಲ ಪೋವಲಿ ಮೆಗ್ಯಾಗ ಐದು ಬೊಕ್ಕ ಎನ್ನ ಜೀವಮಾನಡು ಸುರಕ್ಕು ಯಾನ ಪಾಲೆದ ಕೆತ್ತದ ಕಸಾಯ ಪರ್ಪುನೆ ಬಂದೊಳೆ ನೇಕದಾಲ ಕಾಸು ಕೊರ್ರೆಜ್ಜಿ ನಮ್ಮ ಹಿರಿಯಕ್ಕಳು ಎಂಚೈನ ನಮ್ಮೊಂದಿತ್ತೇರು ಪಣ್ಣಂದಾಂಡ ಪೊತ್ತು ತತ್ತಾಂದಿನ ಪೊರ್ತುಗು ನರಮಾನಿ ಬೀದೆಡು ಜಪ್ಪಂದಿನ ಪೊರ್ತುಗು ಪಾಲೆದ ಮರಕ್ಕೆ ಕೈ ಮುಗಿದು ಮಂಜೋಳು ಆಣಿ ಬೊಟ್ಟದು ಒಂಜಿ ರುಯ್ದು ಇದು ಬತ್ತದು ಪ್ರಾರ್ಥನೆ ಮಲ್ತ ಬರ್ಪೇರಿಗೆ ಬ್ರಾಹ್ಮಿ ಮುಹೂರ್ತೋಡು ನೇನು ಕಂತದು ಐಕ್ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಅಂಚೆನೆ ಜೀರಿಗೆ ಪಾರ್ದು ಕಷಾಯ ಮಲ್ತ ಪಾರ್ದು ಐತ ಒಟ್ಟಿಗೆ ನಮ್ಮ ಮೆತ್ತದ ಗಂಜಿನ ತನುಕು ತಿನ್ಪುನಿ ಒಂದು ಉಷ್ಣವಾದಿತ್ತು ಹಿಡ್ದಕ್ಕ ಆಟಿಡು ಮಸ್ತ್ ಕಜ್ಜ ಎಂಚೈನಿ ನಮ್ಮ ತಮ್ಮನದ ಲೇಸತ್ತು ಬಂದುಳೆ ಪಿರಾಕಿಡು ಬಂಗದ ಕಾಲ ನನೋರಪನ ಒಂದುಲ್ಲೆ ಅಂಡ ಈ ಆಟಿಡೆ ಒಂಜಾತ್ ನನಜಿ ಕೇಂದುಪ್ಪಾಗ ಆಟಿದ ಪೊತ್ತುಡು ದೈವಲು ಗಟ್ಟ ಮಿತ್ತಾರ್ದುಪ್ಪಾಗೆ ಕೇಂದ್ರ ರಾಜ್ಯ ಗೊತ್ತಿಜ್ಜಿ ಅತಿ ಮಾಹಿತಿ ತಿಕ್ಕದನ್ನ ಆಯ್ಜ ದೈವಲು ಗಟ್ಟ ಜತ್ತು ಬತ್ತಿನಕಲು ಆಟಿದ ಕಾಲುಡು ದಾಯಿ ದೈವಲು ಗಟ್ಟ ಮಿತಾರ್ದೇರ್ ಪನ್ಪನ ಹಿರಿಯಾರಂಜಿ ಉಲ್ಲೇರೆ ನೆದುರುಡೆ ದಾಯಿ ಮಿತಾರ್ದೇರ್ ಪನ್ಪನಿ ಪಣ್ಣಂದಾಂಡ ಆಟಿದ ಕಾಲುಡು ಕುಟುಂಬದಕ್ಲೆಗ್ ಮಾತ ದೈವಲೇನ ಚಾಕಿರಿ ಮಲ್ಪೆರೆ ಅತ್ತನಕ್ಲೆಗ್ ಅನುಕೊರೆ ಅನುಪುಕೊರೆ ಸಾಧ್ಯ ಒಂದೆ ಪೂಜೆ ಇತ್ತೆ ಒಂಜಿ ಫೋನ್ ಮಂತನ ಸನತನಡ ಪಣ್ಣಂದಾಂಡ ಅಂಡು ಸೀಟೆಲ್ಲ ರೆಡಿ ಆಪುಂಡು ಸಾಮಿಯಾನೆಲ್ಲ ರೆಡಿ ಆಪುಂಡು ಅಂಡ ಕೀರು ಕಟ್ಟುನ ಬರ್ಸಗು ಕುಟುಂಬದ ದೈವಲೇನ ಇಲ್ಲಡೆ ಪೋಯರೆ ಬಂಗ ಆಪುಂಡು ಆ ಕಾಲಡು ನರಮನೆಗೆ ಬಂಜಿಗೆ ತಿನ್ನರೆ ಉಪ್ಪು ಪೂಜಿ ಆ ಸಂದರ್ಭಡು ಈ ಒಂಜಿ ಆಟಿದ ಅಟ್ಟನೆಡು ದೈವಲಿಗೂ ಹೋವೆ ಪರ್ವೋಲ ಆಪುಜಿ ಅಂಡ ಆಟಿದಾನಿ ಕುಲೆಕ್ ಬಲಸ್ಸುನ ಆತನ ಕುಲೆತ್ತ ಮದಿಮೆ ಎರಾಣ ನಮ್ಮ ಕುಟುಂಬಡು ಮದಿಮೆ ಆವಂದ ಕರಿದು ಪೋದಿತ್ತೇರು ನಾಂಡ ರಡ್ಡು ಕುಟುಂಬದಕ್ಲು ಸೇರಿದು ಕುಲೆತ್ತ ಮದಿಮೆ ಅಪ್ಪೆಲ್ಲ ಪನೊಂದುಲ್ಲೇರು ದಾದನ ನೆಂಪಾಪುಂಡು ಒಂಜಿ ಲೆಕ್ಕೊಡು ತುಂಡೊಂದು ಬಾರಿ ಎಡ್ಡದ ಒಂಜಿ ಪೊಲ ಬುಂದು ಪನೊಲಿ ಬಂದುಳೆ ಎದ್ದೋ ಕುಟುಂಬಡು ಇಲ್ಲಿಲ್ಲ ವಿಷಯಗೂ ಕೋಪಾದಿತ್ತಿ ನಕಲು ಇಂಚಿನ ಒಂಜಿ ಕಾರ್ಯಕ್ರಮ ಡಾಂಡಲ ಒಂಜಿ ಕುಟುಂಬ ಒಟ್ಟು ಸೇರ್ನ ನಿಕ್ಲೆ ಗೊತ್ತುಪ್ಪು ಆಟಿ ಅಮಾವಾಸ್ಯದಾನಿ ನಾನೊಂಜಿ ನಮ್ಮ ಆಟಿ ಅಮಾವಾಸ್ಯದಾನಿ ಕಡಲು ಮೀಪುನ ಕರಿದು ಪೋದಿತ್ತಿನ ಅಪ್ಪೆಮ್ಮ ನಕ್ಲೆಗ್ ಬಾರಿ ಮೋಕ್ಷ ತಿಕ್ಕುನಂಚಿನ ಕಾಲ ಈ ಒಂಜಿ ಆಟಿ ಅಮಾವಾಸ್ಯದ ಕಡಲು ಮೀಪುನ ಪನ್ಪೇರು ಐತೊಟ್ಟಿಗೆ ಬೇತೆ ಬೇತೆ ನಂಬೊಳಿಗೆ ಆಟಿದಾನಿ ನಮಕ್ ಆಟಿ ಕಳಂಜೆ ಪ್ರತಿ ಇಲ್ಲಡ್ಲ ತೂದುಪ್ಪರ್ ನಮ್ಮ ಉಳ್ಳಾಲದಕ್ಲು ಮಾತ್ರ ನಮ್ಮ ಭಾಗ್ಯವಂತರು ಕುತ್ತಾರ್ದಕ್ಲು ಮಾತ್ರ ಕುತ್ತಾರ್ದ ಒಂಜಿ ಮಾಯಿಲರ್ನ ಸಮುದಾಯ ಈ ಒಂಜಿ ಆಟಿ ಕಳಂಜೆನು ಒರಿಪಾದು ನೌಲೆತ್ತ ಲೆಕ್ಕದ ಇಲ್ಲಾಗ ಮಾತ ಇಲ್ಲಾಗ ಪೋದು ಬರೊಂದಿಜ್ಜೇರು ಆ ಕಳಂಜೆನ ಸತ್ಯದಾದ ಪಿರಾಕದ ಕಾಲಡು ಆಸ್ಪತ್ರೆ ಮೆಡಿಕಲ್ ಮಾತ ಇಜ್ಜಂಡು ಕಳಂಜೆ ಶಿವನ ಒಂಜಿ ಪ್ರತಿರೂಪ ಆದುಪ್ಪೆ ಇಲ್ಲ ಇಲ್ಲಾಗ ಆ ಪ್ರಕೃತಿದನೆ ದುತ್ತೈತ ಪಾಡೊಂದು ಕಳಂಜೆ ಪತ್ತೆಂದಾಂಡ ಅವು ಸೀಕ ಸಂಕಡನ ದೂರ ಮಲ್ಪೆಗೆ ಅಂಚಾದುಪ್ಪನಾಗ ಪಾರ್ದ ನೋಡು ಕೇಂದುಪ್ಪರ್ ಅಪ್ಪೆಗೆ ಅಮ್ಮಗೊಂಜಿ ಗೊತ್ತಲಪ್ಪು ಕಳಂಜೆ ಬತ್ತೇನಾ ಕಳಂಜೆ ಮಾರಿನ ಗಿಡತೇನಾ ಕಳಂಜೆ ಸೀಕನ ಗಿಡತೇನಾ ಕಳಂಜೆ ಪೇರದ ಕುತ್ತೆತ್ತಂಡ ಕಳಂಜೆ ಪುಚ್ಚದ ಕುತ್ತೆತ್ತಂಡ ಕಳಂಜೆ ಪೇರಿಡು ಕೊನವೇ ನಾ ಕಳಂಜೆ ನಾಯಿದ ಕುತ್ತೆತ್ತಂಡ ಕಳಂಜೆ ಬೊಣ್ಣೆಡು ಕೊನವೇ ನಾ ಕಳಂಜೆ ಕಳಂಜೆ ಬತ್ತೇನಾ ಊರದ ಸೀಕನ ಗಿಡತೇನಾ ಕಳಂಜೆ ಮಾರಿನ ಗಿಡತೇನಾ ಪೊರ್ಲ ಕಂಠದ ಪದ ತೊಟ್ಟು ಗಿತ್ತವು ಜನಪದೀಯವಾದ ಖಾಲಿ ಓಲಾ ಒಂಜಿ ಸ್ಟೇಜ್ ಇಡು ತೋಪಿಲಕ್ಕ ಮಾತ ತೋಜುಡು ಬಂದೊಳೆ ಈ ಸಂಸ್ಕೃತಿನ ಒಂದು ಮಾತ ಒರಿದಿನಿ ನಮ್ಮ ತುಳುವಪ್ಪೆ ಭೂಮಿಡು ನೇನು ಮಾತ ಒರಿಪಾಗ ಸೀಕ ಸಂಕಡ ಕರಿನ ಆ ಪೊರ್ತುದಾನಿ ಒಂಜಿ ಅರಿ ತಾರೈ ಮಾತ ಕೊರಂದುಪ್ಪೇರು ನಮ್ಮ ಜೋಕ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಯಾನು ಒಂಜಿ ಕಾರ್ಯಕ್ರಮ ಮುಗಿತು ಬತ್ತ ಅವಳು ಜೋಕುಲು ಕಮ್ಮಿ ಆತಂಡ್ ಇಜಿನ ಈ ಜೋಕುಲು ನನ್ನ ದುಂಬುದ ದಿನಟ್ಟು ನಮ್ಮ ಸಮುದಾಯ ಪೋಯ್ ಬೊಕ್ಕ ಬರೀ ಫೇಸ್ಬುಕ್ ವಾಟ್ಸಪ್ ಮಾತ್ರ ತೂಂಡ ಗೊತ್ತಾಪನಿ ಅಂಡ ಜೋಕ್ಲೆಗ್ ನಿಕ್ಲಿಂಚಿನ ಆಟದ ಕೂಟ ಮನ್ಪುನಗ ಖಾಲಿ ತಮ್ಮನದ ಒನಸದ ಗೌಜಿದ ಮಾತ್ರ ಮನ್ಪೊಡ್ಚಿ ಸಂಘಟಕರ ವಿನಂತಿ ಶ್ರೀರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪಂಡ ಪ್ರಭು ಶ್ರೀರಾಮಚಂದ್ರನೇ ಒಂಜಿ ಅಸ್ತಿತ್ವ ಹೊತ್ತಿನಂಚಿನ ಒಂಜಿ ನೆಲೆ ಈ ಸಂಸ್ಕೃತಿನ ಒರಿಪಾಡುಂದಾಂಡ ಜೋಕ್ಲೆಗ್ ನಮ್ಮ ತುಳು ಸಂಪ್ರದಾಯಲು ತುಳು ಸಂಸ್ಕೃತಿನ ಅಪ್ಪೆಲ್ಲು ಕಲ್ಪಾವಡು ಅಣ್ಣನಕ್ಲು ಕಲ್ಪಾವಡು ಐತ ಒಟ್ಟಿಗೆ ಆಟಿದ ತಮ್ಮನೆ ನೀ ಗೊತ್ತಿಜ್ಜಿ ಸನತನ್ನ ಎದ್ದು ಜನ ಆಟಿದ ತಮ್ಮನ ಮೂಲೆ ಕರಿತೇರ ಅತ್ತಂಡ ಆಟಿದ ಸಮ್ಮನಗ ಪೋತೇರ ಹೊಸ ಮದಿಮಾಯಿನ ಮದಿಮಾಲು ಅಪ್ಪೆಲ್ಲಡು ಪೋಡಿಗೆ ಮಾಮಿನ ಮರ್ಮಲಿನ ಆಟಿಕುಲ್ಲೆರ ಕಡಪುರ್ ಜಿನ್ನ ಮಾಮಿನ ಒಂಜಿ ಅಮ್ಮನೆ ಪನಡು ನನ್ನ ಆಸೆ ಕಣ್ಣು ಗುರಿ ಉಂಡು ದುಲೆ ಎರಡ ಹೊಸ ಮಾಮಿಯಲ್ಲಿತ್ತಿನ ತಪ್ಪೇನು ನೋಡ್ಚಿ ಇನ್ನು ಆನಿದ ಕಾಲ ಇತ್ತೆ ಮಾಮಿ ಅಪ್ಪೆಲ್ಲಡು ಪೋಪೋ ಬಂಡಲ ಮರ್ಮಲ್ಕೇನು ಜಲದಾಯೆ ಅವಳು ಪೋಣ ಮಲ್ಲ ಕಿರಿಕಿರಿಗೆ ಅಪ್ಪೆಲ್ಲಡು ಬಂಗ ಆಪುಂಡು ಬೊಕ್ಕ ಇತ್ತೆದ ಸ್ಟೈಲ್ ಎಂಚ ಪಂಡಂದಾಣ ಮಧ್ಯಾಹ್ನ ಮಧ್ಯಾಹ್ನಡು ಆಣನೆಲ್ಲಡು ಆಟಿ ಸಮ್ಮನ ರಾತ್ರಿ ಒಂಜೆಟೆ ಸುಧಾರ್ಪುನಿ ಪುಸೊತ್ತಿಜ್ಜಿ ಬಿನ್ನೇರು ಒಂಜೆ ಕಾರಡು ಬತ್ತಿನ ಪೋಪೆ ಇರ್ನ ಆಟಿ ಸಮ್ಮನ ಒಂಜೆ ರಾತ್ರಿಡ ಆನೆಲ್ಲ ತೊಂದರೆ ಇದ್ದಾಗ ಆಟಿ ತಮ್ಮನೇ ಬಂದದ್ದು ಸರ್ ದಾಯ ಪಣ್ಣಂದಾಂಡ ನೇಕಲ ಒಂಜಿ ವೈಜ್ಞಾನಿಕ ಸತ್ಯ ಉಂಡು ನಮ್ಮ ಹಿರಿಯಕ್ಕಲು ತಿನೇರೆ ಉಂಡು ಅತ್ತಿನ ಬಂಜಿಗೆ ದಾಂತಿನ ಸಂದರ್ಭ ಅತ್ತು ಆಟಿದ ಪೊರ್ತುಡು ಆ ಹೊಸ ಮದಿಮಾಲ್ ಗರ್ಭವತಿ ಆಯಲಂದಾಂಡ ಅಲ್ಲಿ ಪಗ್ಗು ಬೇಸ ಪಣ್ಣನ ಕೀರಿ ಕಟ್ಟನ ದೊಂಬುದ ಕಾಲಡು ಅಲ್ಲ ಆ ಪೆದ್ಮೇದಿ ಅತ್ತಂಡ ಅಲ್ಲಿ ಪೆದ್ದುನಂಚಿನ ಕಾಲ ಪುಟ್ಟಿನ ಬಾಲೆಗ್ಲ ಅಲೆಗ್ಲ ದೊಂಬುದ ಬೇಂಕೆಯನ್ನು ಸಹಿಸರ ಸಾಧ್ಯಜಿ ಪಣ್ಣದು ಅಲ್ಲಿ ಒಂಜಿ ಬಂಜಿನಾಲಾಯರ ಬಲ್ಲಿ ಪನ್ಪನ ವೈಜ್ಞಾನಿಕ ಸತ್ಯ ಅಂದಾಂಡ ಕಣ್ಣನಿಲ್ಲದ ಬಂಗ ಬತ್ತಿಂಚಿನ ಪೊಣ್ಣಗ ಗೊತ್ತಾಯರ ಬಲ್ಲಿ ಅಲ್ಲಿ ಅಪ್ಪೆಲ್ಲಡು ನಾಲ್ ದಿನ ಆಂಡಲ ಒಂಜಿ ಖುಷಿ ಟುಪ್ಪೊಡುಂದು ಕಣ್ಣನಿಲ್ಲದಕ್ಕಲ ಕಡಪಾದ ಕೊರ್ಪೆಂಗೆ ಐತ ಒಟ್ಟುಗು ಬಂದುಳೆ ಗೊತ್ತುಪ್ಪು ಆಟಿ ಅಮಾವಾಸ್ಯದ ಬಕ್ಕ ನಾಗರ ಪಂಚಮಿ ನಮ್ಮ ತನು ಕೊರ್ಪ ನಮ್ಮ ನಮ್ಮ ಕುಟುಂಬದ ಇಲ್ಲಗ ಪೋದು ನಾಗಗ ಬಲಸು ನಾವು ಸೈತಿನಕ್ಲೆಗೆ ಆಟಿ ಬಲಸು ನಾವು ಇಂಚ ಬೇತೆ ಬೇತೆ ಕ್ರಮತ ಒಟ್ಟುಗು ವೈಜ್ಞಾನಿಕವಾದ ಈ ಭೂಮಿ ಪಚ್ಚೆ ಪಜಿರಾದ ಸೊಕ್ಕುನಂಚಿನ ಕಾಲ ಈ ಸೊಕ್ಕಿಂಚಿನ ಭೂಮಿಡು ಅಪ್ಪೆ ತುಳು ಅಪ್ಪೆನ ಮಣ್ಣಿಡು ಬೆತೆ ಬೇತೆ ಭೂಮಿಯೇ ಕೊರ್ಪುನಂಚಿನ ತಿನಸ್ಸನ್ನು ನಮ್ಮ ತಿನ್ಪುನ ಕಾಲ ನೇತ ಸತ್ಯನು ಮಾತ ತೆರಿನಂದಾಂಡ ಮಾತ್ರ ನಮ್ಮ ದುಂಬತ್ತ ಈ ತುಳುನಾಡನ್ನು ಒಲಿಪಾವಲಿ ತುಳು ಭಾಷೆನು ಬುಳೆಪಾವಲಿ ಇನಿ ನಮಕ್ ಬೊಡ್ಚಿ ನಮ್ಮ ಭಾಷೆನ ತುಳು ಸಂಸ್ಕೃತಿನ ಕಲ್ಪೆರೆ ಬೇತೆ ಬೇತೆ ತಕ್ಲು ಬರ್ಪೆರು ಅಣ್ಣ ನಮ್ಮ ಕಲ್ತುಂಡ ಮಾತ್ರ ಇನಿ ತುಳುನಾಡು ಒರಿಯು ಪನೊಂದು ಬಹುಶಃ ಶ್ರೀರಾಮ ಫ್ರೆಂಡ್ಸ್ ಕ್ಲಬ್ ಇದಕ್ಲ ಮಸ್ತ್ ಕಾರ್ಯಕ್ರಮಲು ಉಂಡು ಎಂಕ ಗೊತ್ತಿತ್ತಿಲ್ಲ ಕನೆ ಈ ತೊಂಜಿ ಪೊರ್ಲದ ಅಟ್ಟಣೆ ಡೌಲ ಒಂದೊಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿಲ್ಲ ಕಾಪುಜಿ ಒಂಜಿ ಕುಟುಂಬ ಸಮ್ಮಿಲನ ಅಂದು ಪನೊಲಿ ಬಹುಶಃ ಇಂಚಿನೇನೆ ಸಂಘಟನೆಯಲ್ಲಿ ಒರಿಪ ಒಂದು ಪೋಂಡ ನಮ್ಮ ಸಂಘಟನೆ ಒರಿಯುಂಡು ತುಳುನಾಡು ಒರಿಯುಂಡು ತುಳು ಭಾಷೆ ಒರಿಯುಂಡು ಒಂಜೇ ಭಿನ್ನಯ ಬಂದುಳೆ ನಿಕಲ್ ಜೋಕ್ಲೆನಿ ಏತೆ ಕಲ್ಪಾಲೆ ಏತೆ ಸಂಸ್ಕಾರ ಕೊರ್ಲೆ ತುಳುನಾಡದ ದುತ್ತೈತನು ತುತ್ತಾವುನ ಪಾಡುನ ಕೈ ನಿಲಿಕೆ ಕಾಜಿಪ್ಪು ಕುಂಕುಮಪ್ಪು ನೇನ್ ಮಾತ ನಮ್ಮ ಕಲ್ಪಾಗ ಇನಿ ಪರಕೀಯರ್ ಎಂಕಲ ಕಡೆ ಪೋನಾಗ ಎಂಕಲ್ ಪಂಡ ಉಮ ಒಂಜಿ ಪರದೇಶದೊಂದು ದೇವಸ್ಥಾನದ ಎದುರುಡು ಶೋಕು ಜುಬ್ಬ ಪಾಡೊಂದು ಅಲ್ಲ ಮುಂಡ ನಿಲಿಕೆ ಕುಂಕುಮ ಉಂಡು ಇನಿ ನಮ್ಮ ಜೋಕ್ಲೆನ ನಮ್ಮ ಮುಂಡೋಡು ನಮ್ಮ ಕುಂಕುಮ ನಾಡು ನಂಚಿನ ಕಾಲ ಬೈದು ನೇನು ಮಾತ ಒರಿಪಾಂಡ ತುಳು ಸಂಸ್ಕೃತಿ ಒರಿಯುಂಡು ತುಳು ಭಾಷೆ ಒರಿಯುಂಡು ನಮ್ಮ ಊರದ ದೈವ ದೇವೇರ್ನ ಈ ನೆಲೆಯಾಯಿನ ಕಾಲಡು ನಮ್ಮ ಮಾತೆರ್ಲ ಒಂಜಾದ ತುಳು ಭಾಷೆದ ಒಟ್ಟುಗು ಆಟಿದ ಈ ಲೇಸನ್ ಖಾಲಿ ಲೇಸನ್ ದೊತ್ತನಂದೆ ಆಟಿಡು ಬರ್ಪುನಂಚಿನ ಬೆತೆ ಬೇತೆ ತುಳುತ ಪರ್ಪೊಲಿನ ಆಚರಣೆ ಮಲ್ಪುನೆ ಅಂತ ಒಟ್ಟುಗು ಬರ್ಪಿಂಚಿನ ಅಷ್ಟಮಿ ಚೌತಿ ತುಳು ಪರ್ಪೊಲು ಮಾತ ನಿಕ್ಲೆಗ್ ನಿಕ್ಲ ಕುಟುಂಬಗ್ ಶ್ರೀರಾಮದ ಈ ಸಂಘಟನೆಗೆ ಎಡ್ಡೆ ಮಲ್ಪಾಡು ನಿಕ್ಲೆನ್ ಮಾತ ದೇವೇರು ದೈವ ದೇವೇರು ಕಾಪಾಡು ಪನ್ಪನ ಎಡ್ಡೆ ಪುದೊಟ್ಟುಗು ಒನಸದ ಇಡೆಟ್ಟು ಮನಸ್ಸಿನ ಒನಸ್ಸಿಗೆ ಬನ್ನಿ ಮಾತ್ರ ದಿಂಜ ಉಂಡಿಗೆ ಆಂಡ ಜ್ಞಾನ ಬುದ್ಧಿದೊಟ್ಟಿಗೂ ನಮ್ಮ ಒಂಜಾತ್ ಸೈನೆಟ್ಟಲ್ಲ ನಮ್ಮ ಬುದ್ಧಿನ ಜಿಂಜ ಉಂಡು ಪನ್ಪನ ನೆಲೆಟ್ಟು ಇಂಕ್ ಪ್ರೀತಿದ ಮಾನಾದಿಗೆ ಕೊರ್ದು ಏನನ್ನು ಲೆತ್ತದು ಪಾತಾರೆ ಅವಕಾಶ ಕೊರ್ನ ಮಾತ ಎನ್ನ ಮೆಗ್ಗಿಪಲ ಎನ್ನಕ್ಲೆಗ್ ಸಂಘಟನೆ ದಕ್ಲೆಗ್ ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲ ಸರ್ವೇ ಜನ ಸುಖಿನೋ ಭವಂತು. ಸಭೆಲೆಸರದ ಬೊಕ್ಕ ಆಟಿಡೊಂಜಿ ಕೂಟದ ಬಗೆ ಬಗೆತ ತೆನಸು ವನಸ್ತ ಗಮ್ಮತ್ತದ ವನಸ್ಲ ಇತ್ತಂಡು. ಸದಸ್ಯರನ ಬೊಕ್ಕ ಪರಿಸರದ ಇಲ್ಲದಕ್ಲು ತಂಕ್ಲೆ ತಂಕ್ಲೆ ಇಲ್ಲಾರ್ದು ಒಂಜೊಂಜಿ ಬಗೆನು ಮಲ್ತದು ಕಂತದು ವನಸ್ ಬಲಸೀರು. ಉಪ್ಪಾಡು ತಿಮರ ಚಟ್ನಿ, ಕಾಯಿ ಚಟ್ನಿ, ಕುಕ್ಕುದ ಚಟ್ನಿ, ತಜಂಕು ಸೊಪ್ಪು, ಉಪ್ಪಡಚ್ಚಿಲ್, ಸೇಮೆ, ಪದೆಂಗಿ, ಪೆಲಕಾಯಿ ಗಟ್ಟಿ, ಕೋರಿ ಸುಕ್ಕ ಇಂಚ ಸುಮಾರು 50 ಬಗೆರ್ದಲ ಹೆಚ್ಚಿಗೆ ಬಗೆತ ತೆನಸು ಕಜಿಪುದ ವನಸು ಉನ್ಪುನವ್ವೆ ಆಟಡೊಂಜಿ ದಿನತ ಗಮ್ಮತ್ ಆದಿತ್ತಂಡು. ಫಸ್ಟ್ ಕ್ಲಾಸ್ ಆಟಿಡ್ ನಮ್ಮ ತುಳುನಾಡು ದಕ್ಕಲು ನೆತುನಾಡು ಪೂರ 50 ಬಗೆತ ಭಾರಿ ಶೋಕ್. ಆಟಿದ ಚಿಂಪೆನ್ ಪಟ್ಟರೆ ಕಡೆ ಬರಡಿತ್ತನಾರೆ ತಡಾದ ಬತ್ತಂಡಲ ಬಾರಿ ಪೊರ್ಲಾದಿ ಮನ ಮುಟ್ಟುನಲಕ ಪಾದೇರ್ದಿ ನಮ್ಮನ ಮಾತೆರೆಗಳ ಎಡ್ಡೆ ಪೊಲಪನ ಕೊಡ್ತೀರಿ. ಧನ್ಯವಾದ. ಇನಿ ಈ ಕಾರ್ಯಕ್ರಮ ಈತೊಂಜಿ ಯಶಸ್ವಿಯಾದ ಮನ್ಪಡಂಡ ನಂಕೊಂಜಿ ಸ್ಥಳಾವಕಾಶ ಕೊರನಂಚಿನ ಸುಮತೆಗೆ ನಮ್ಮ ಅಧ್ಯಕ್ಷರನ್ನ ಅಮ್ಮ ಮೆರೆಗೊಂಜಿ ಶಾಲ ಅಂಚನೆ ಸ್ಮರಣಿಕೆ ಬಾರದು ಕೊರದು ಗೌರವ ಮನ್ಪಡು ಬಂಡದು ಧನಲಕ್ಷ್ಮಿ ಕಡ ವಿನಂತಿ ಬಂದೊಂದಲ್ಲ ವಂಡೇರ್ ಮುಲ್ಪ ನೆರಿಯರಂತೆ ಆಂಡಲ ಲಾಸ್ಟ್ಗೆ ಬಾರಿ ಕೊಸಿಟಿ ಬಾರಿ ನೆಟ್ರೆ ಆರೆ ಉಸ್ತುವಾರಿ ಉಂದುದು ಈ ಸ್ಲ್ಯಾಪದ ಮಿತ್ತಿತ್ತನಂಚಿನ ಮಾತಾ ಖಜಾವು ತಾರೈ ಕನಕೆ ಬೆಜಕ್ರೆ ಮಾತ ಬರಿಕಬಾರದು ಇನ್ನಿತ ಇಂಜಿ ಸೋಗದ ಸಭಾಂಗಣ ನಿರ್ಮಾಣ ಪೆರೆ ವ್ಯವಸ್ಥೆ ಮಂತ್ ಕೊಡ್ತೇವೆ. ಮೇರೆಗೆ ಮಲ್ಲ ಸೊಲ್ಮೇಲೆ ಎಂಕ್ಲ ಬರವಾದೆ ಬಾರಿ ಮಲ್ಲ ಸಹಕಾರ ಬೋರ್ಡು ಅಂಚನೆ ಧನಲಕ್ಷ್ಮಿ ನಮ್ಮ ಒಂಜಿ ಊರದ ಬೆಳಕಾಯಿ ಬಂಡ ಭಾರಿ ಇಷ್ಟ. ನಮ್ಮ ಇಲ್ಲಡೆ ಆಯ್ನಂಚಿನ ಒಂಜಿ ಊರದ ಬೆಳಕಾಯಿನೆ ಕೋರ್ಪುಣ ಮೂಲಕ ಅದನ್ನೇ ಗೌರವಿಸೋದಿಲ್ಲ. ಆಟಿದ ಪೊರ್ಲು ಪೊರ್ಲುದ ತೆನಸಿನ ಮಂತದ ಈ ಬೆಳಕಾಯಿ ಹಿಡಿದು ನೋಡಿ ಇಲ್ಲಡೆ.